ಉಳ್ಳಾಲ ಒಳೆಯ ರಿಜಿಸ್ಟರ್ ಅತಿಗೊಳಿಸುವ ಮಂಡಗಳು ಅಚ್ಚನೆ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ಉಳ್ಳಾಲ ಒಳೆಯ ಮಟ್ಟದ ಬಂಟರ ಕ್ರೀಡಾಕೂಟ ಹೆಸರುಗೊಂಡೆ ಅಭಿವೃದ್ಧಿ ಸ್ಪರ್ಧೆ ಈ ಉತ್ತಮಯ ಕಾರ್ಯಕ್ರಮಕ್ಕೆ ಗಣ್ಯರಿನ ಗಣ್ಯರಿನ ಮಾತ್ರಲ್ಲ ಆತ್ಮೀಯತೆ ಆಧಾರಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ ಅಂತಾನೆ ಪ್ರಾಸ್ತಾವಿಕವಾದ ಸ್ವಾಗತ ಮಗಂಬಲ್ಲರು ನಮ್ಮ ಪ್ರೀತಿದ ಈ ಒಂದು ಕಾರ್ಯಕ್ರಮದ ತಿರುವಡುಪು ಮಂಜೂರಾರಿ ಕೆ ರವೀಂದ್ರ ಶೆಟ್ಟಿ ಹುಲಿಗೊಟ್ಟು ಗ್ರಾಮದ ಅರ್ಧನಾರೀಶ್ವರ ದೇವರನ್ನು ಮನಸ್ಸು ಸ್ಮರಣೆ ಮಂತಂದು ನಮ್ಮ ಮಾಗಣಿದ ಮೂವರು ಸತ್ಯರನೆ ಮನಸ್ಸುಡೆ ಸ್ಮರಣೆ ಮಂತಂದು ನಮ್ಮನಂಚಿನ ಮಾತಾ ದೈವ ದೇವರನ್ನ ಮನಸ್ಸುಡೆ ಸ್ಮರಣೆ ಮಂತಂದು ಎನ್ನ ಗುರುರೆಕ್ಲಿಗೆ ವಂದನೆ ಮಂತಂದು ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯ ಅಂತ ಪನ್ನಾಗ 14 ಗ್ರಾಮ ಸೇರಿದು ನಮ್ಮ ಈ ಒಂಜಿ ಉಳ್ಳಾಲ ವಲಯ ನಮ್ಮ ಹರೇಕರಳ ಐಟು ಒಂದು ಸರಿನ ಮಸ್ತು ವರ್ಷದಿಂಚಿ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಮಾತಾ ಕೆಲಸ ಕಾರ್ಯ ಹರೇಕಲ ಬಂಟರ ಗ್ರಾಮ ಸಮಿತಿ ಮಸ್ತ್ ಕೆಲಸ ಕಾರ್ಯ ಮಂಚಿನ ಮಾತೆಲ್ಲ ಗೊತ್ತುಂಟು ಇನಿ ಈ ಒಂಜಿ ಶುಭ ಗಳಿಗೆಡೆ ನಮ್ಮ ಈ ಊರ್ಗಕ್ಕಲ್ನ ಮಾತ ನಮ್ಮ ಸಮಾಜದ ಬಂಧುರಣ ಈ ಸಹಕಾರಡೆ ಒಂದು ಕ್ರೀಡಾಕೂಟ ಮಲ್ಪೋಡು ಐನು ಆ ರೀತಿ ಮಲ್ಪೋಡು ಒಂದು ಬಣ್ಣಗ ನಮ್ಮ ಐನೆ ಬಂಟರ ಕ್ರೀಡಾಕೂಟ ಕೆಸರು ಗದ್ದೆ ಆಟೋಟ ಸ್ಪರ್ಧೆ ಪಂಡದು ನಮ್ಮ ತೀರ್ಮಾನ ಮಾಡ್ತದೆ ಆಯ್ತಾ ವ್ಯವಸ್ಥಿತವಾದ ಕೆಲಸದ ಮಾತೆಲ್ಲ ಸೇರೊಂದು ಈ ಒಂದು ಉದ್ಘಾಟನಾ ಸಭಾ ಸಮಾರಂಭದ ಮೂಲ ಇನಿ ಉಳ್ಳಾಲ ವಲಯ ಬಂಟರ ಸಂಘದ ಬಾರಿ ಮಲ್ಲ ಒಂದು ಕನಸಿತ್ತು ನಿಧಾನ ಅಂತ ಬಂದಾಗ ಮಾತ 14 ಗ್ರಾಮದ ಕಂಡ ಉಳ್ಳಾಲ ವಲಯದ ನಮ್ಮ ಬಂಟರ ಸಂಘಗಳ ಒಂದು ಪಟ್ಟಣ ಬೋರ್ಡು ಒಂದು ಬಾರಿ ಶೋಕದ ಸಭಾಭವನ ಅವರು ಆ ನಿಟ್ಟಿಗೆ ಇಲ್ಲಿ ಕೆಲಸ ಮಾಡಿದ ಅಲ್ಪ ಆಯ್ತ ಒಟ್ಟಿಗೆ ನಮ್ಮ ಸಮಾಜದ ಬಂಧುಗಳಿಗೆ ನಮ್ಮ ಹಾಕಿನಂಚಿನ ಸಹಾಯಧನ ಕೊರ್ಪಣಂಚಿನ ಕೆಲಸನ್ನ ನಮ್ಮ ಮತದ ಯಾಕೆ ಸಭೆ ಪಡೆಯೋಣ ಸಮಾಜ ನಂತದಾದ ಕೊಡ್ತಾರೆ ಬಂದಿಲ್ಲ ಸಮಾಜಕ್ಕೆ ನಮ್ಮದಾದ ಕೊಟ್ಟ ಕೊಡುಗೆ ಬಂದ್ರೆ ಬಹಳ ಮುಖ್ಯ ಇನ್ನು ಆ ನಿಟ್ಟಿಗೆ ಉಳ್ಳಾಲ ವಲಯ ಬಂಟರ ಸಂಘದವರು ನಮ್ಮ ಕೇವಲ ಬಂಟ ಜಾತಿ ಮತ್ತೆ ಮಾತಾ ಸಮುದಾಯದಲ್ಲ ಭಾರಿ ಪ್ರೀತಿಗೆ ಅತ್ರೆಗಳ ನಾವು ಮದುವೆ ಇರ್ತದೆ ಸಹಕಾರ ಅಂತಂದು ಇನ್ನು ಸಮಾಜನೇ ಒಟ್ಟು ಅಂತದ್ದು ನಮ್ಮ ವ್ಯಾಪಾರ ಬೆಳೆಯರಂದು ಆ ಮಾತೆಲ್ಲ ಒಂದಕ್ಕೆ ಜೋಕೆ ಆ ನಿಟ್ಟಿಗೆ ನಾವು ಮಾತೆ ಕೆಲಸ ಸಂದರ್ಭದಲ್ಲಿ
ಇನಿ ಉಳ್ಳಾಲ ವಲಯದ ಭಾರಿ ಸೋಕದ ಒಂದು ಸಭಾಭವನ ನಮ್ಮ ಬಂಟರ್ನ ಮುಖಂಡರನ್ನ ನಮ್ಮ ಗಣ್ಯರನ್ನ ಊರಪರವರ ಮಾತ ಭಾಣಜನ ಸಹಕಾರ ಇನ್ನಂತ ಬಿಲ್ಡಿಂಗ್ ಒಂದು ರಚನೆ ಆಗ್ತದೆ ಅಷ್ಟು ಶುಭ ಸಮಾರಂಭ ಕಾರ್ಯಕ್ರಮ ಪಾಪು ಈ ಸಂದರ್ಭದ ಉಳ್ಳಾಲ ವಲಯ ಬಂಟರ ಸಂಘದ ಈ ಒಂದು ಪಟ್ಟಣದ ಬಹಳ ಉತ್ತಮ ಸಹಕಾರ ಗಮನಿಸಿದ ನಮ್ಮ ಬೆಳ್ಳಿಯದಕ್ಕೆ ವೀಕ್ಷಕರನ್ನ ಈ ಸಂದರ್ಭಗಳನ್ನು ಅವರನ್ನು ನಿಲ್ತಂದು ಮಾತನ್ನ ಸಹಕಾರ ಕೆಲಸಕಾರಾತ ಮನಾತಿ ಕೆಲಸಕಾರ ಅಂತ ಆ ಸಂದರ್ಭದಲ್ಲಿ ನಮ್ಮ ಅನೇಕ ಗ್ರಾಮಗಳು ಮುಂದುವ ರೀತಿಯಲ್ಲಿ ನಮ್ಮ ಸಹಕಾರ ಕೊಡ್ತಾನ ಅದೇ ರೀತಿಯಲ್ಲಿ ನಾವು ಸಹಕಾರ ಕೊಡ್ತಾನ ಬಹಳ ಅಗತ್ಯ ಇನ್ನು ಧರ್ಮದ ವೇದಿಕೆ ರಚನೆ ಈ ವೇದಿಕೆಗೆ ನಮ್ಮ ಕೊನೆಗರಿಗಡೆ ಚಿಂತನೆ ಮಂತ್ರಿ ಬಾರಂತ ಬಂದಾಗ ನಮ್ಮ ದಿವಂಗತ ಸದಾಶಿವ ಪಡ್ಡಾಯ ಕೊಟ್ಟಿದೆ ನಮ್ಮ ಹಿರಿಯರು ಇಂದಿನ ಬಂಟರ ಸಂಘದ ಪ್ರತಿ ಕೆಲಸ ಒಡ್ಡು ಸಾವಿರ ನಿಮಿಷಗಳು ಅನಂತರವಾಗಿ ರಾಮನಗರಕ್ಕೆ ಸೇರಿ ಮಸ್ತು ಗಟ್ಟಿಗೆ ಕೆಲಸ ಸೇರ್ಪವನಲ್ಪ ಪೂಂಜರ್ನ ಪಾತ್ರ ಭಾರಿ ಮಲ್ಲ ಉಂಟು ಸದಸ್ಯ ಪೂಂಜರ್ನ ಆಯ್ತು ಒಟ್ಟಿಗೆ ಆ ಸಿರಿ ಸ್ವಸಹಾಯ ಸಂಘದ ದಿಪ್ಪು ಇನ್ನಿತರ ಮಾತ ಅಭಿವೃದ್ಧಿ ಕೆಲಸ ಕಾರ್ಯ ಕಟ್ಟೋಣದ ಕೆಲಸ ಹಾಲ್ನ ಪುಂಜರ್ಲಿ ಇನ್ನು ಯಾರೇ ದೇವರನ್ನ ಪಾದ ಸೇರ್ದಿರು ಅಣ್ಣ ಆ ಪೊರ್ತುಡು 2005 ಹಿಂಗೆ ಗೆಡ್ಡೆ ನೆನಪುಂಡು ಏನಡಪ್ಪಗ ಬೈಕ್ ಇತ್ತೀನಿ 2 ವೀಲರ್ ಅರಣ್ಯ 5:30 ಗಂಟೆಗೆ ಬರ್ಪುಳ್ಳ ಮತ್ತೊಂದು ಬೋರ್ಡಪ್ಪಿನ ಇಲಾಖೆಗೆ ಹೋದು ಆ ಜಾಗದ ಒಂದು ಪೂರ ಕ್ಲಿಯರ್ ಮಂಪೇರೆ ಮಸ್ತ್ ಸರಿ ಎನ್ನೊಟ್ಟಿಗೆ ಸದಸ್ಯ ಪುಂಜರು ಹೆಂಗೊಟ್ಟಿಗೆ ಕೆಲಸವಂತಿಲ್ಲ ಒಟ್ಟಾದ ಅಂಚಿತ್ತಿನ ಒಂದು ವ್ಯಕ್ತಿನ ಸಂಘಕ್ಕೆ ಬೋಡದು ಸಮಾಜಕ್ಕೆ ಬೋಡದು ಕೆಲಸ ಮಂತಿನಂತಿನ ವ್ಯಕ್ತಿನ ಉದಾಹರಣೆ ನಮ್ಮ ವೇದಿಕೆಗೆ ಕೊಂಡದೀನಿ ನಮ್ಮ ದಿವಂಗತ ಸದಾಶಿವ ಪುಂಜರು ಪಡ್ಡಾಯಿ ಬಿಟ್ಟು ಮೇರಿನ ಉದಾಹರಣೆ ನಮ್ಮ ಈ ವೇದಿಕೆಗೆ ದೀತ ಅರ್ನ ಸುಪುತ್ರೆ ನಮ್ಮ ಅಶೋಕ್ ಪುಂಜರು ವೇದಿಕೆ ಅಂಚೆನೆ ಮಸ್ತ್ ಗಣ್ಯಾತಿ ಗಣ್ಯರು ನಾನಾಲ್ಕು ಜನ ಭಾಗವಹಿಸುವವರು ಕಾಂಡದ ಒಂದು ಉದ್ಘಾಟನಾ ಸಮಾರಂಭ ಇಡೀ 14 ಗ್ರಾಮದ ಬೆತಬೇತೆ ನಮ್ಮ ಆಮಂತ್ರಣ ಪತ್ರಿಕೆ ಮುದ್ರಣ ಮಂತ್ರಕನೆ ಆಟೋಟ ಸ್ಪರ್ಧೆ ಕೆಸರದ ಕಂಡ ಭಾರಿ ಶೋಕ ಆಗ್ತದೆ ಮಾವಗಂಡ ಮನೋಜ್ ಬಂದಾಗ ಅಪ್ಪಗ ನೀನು ತೀರ ಇತ್ತಿ ಏತು ಶೋಕದ ವ್ಯವಸ್ಥೆ ಅಂಚೆ ಕಂಡರ ರಡ್ಡುಲ ಈ ಕ್ರೀಡಾಕೂಟ ಮಿತ್ತಾಪುಣನೇ ಕೆಸರದ ಕನ್ನಡ ಆಪುಣ ಕೆಲಸ ಕಾರ್ಯ ಇತ್ತೆ ನಡಪೇರುಂಡು ರಾಧಾಕೃಷ್ಣ ಮಾಸ್ಟರ್ ಭಾರಿ ಪೋರ್ಲು ಸಹಕಾರ ಕೊಡ್ತಿರ್ಬಾರ್ದು ರಾತ್ರಿ ಮುಟ್ಟ ಎತ್ತೀರಿ ಜವಣೆ ಮಾತ ಒರಿಯಲ್ಲ ಪುದರ್ ಕೊಂಡದಿಲ್ಲ ಒರಿಯ ಪುದರ್ ಬಿಡ್ದು ಸುಮಾರು 10 ಗಂಟೆ ಯಾರು ನಿತ್ತೆ ಅಂಚೆ ಪೋನಾಗ 1 ಗಂಟೆ ರಾತ್ರಿ ಮುಟ್ಟ ಕೆಲಸ ಮತ್ತೆ ಭಾರಿ ಶೋಕದ ಒಂದು ಕೆಸರ ಕಂಡದ ಆನಿ ಎಂಕಲು ರಡ್ಡು ಸಹ ಒಂದು 8 ವರ್ಷ ಪಿರೌಡು ಎಂಕಲು ನನ್ನ ಅನ್ನೆ ಮೋಹನ್ದಾಸ್ ಶೆಟ್ಟಿ ಉಳಿದೊಟ್ಟದ ಅಧ್ಯಕ್ಷ ಆದಿಪುಣ ಒಂದು ಕಾರ್ಯಕ್ರಮ ಮಂದದ ಅಂಚ ಇನಿ ಈ ಒಂದು ಕಾರ್ಯಕ್ರಮ ಆ ಒಂದುಂಡು ಭಾರಿ ಪೊರ್ಲೋಡು ಮಾತೆಲ್ಲ ಸಹಕಾರ ಕೊಡ್ತೇವೆ ಈ ಸಂದರ್ಭದ ಈ ಒಂದು ಕಾರ್ಯಕ್ರಮಕ್ಕೆ ಸಹಕಾರ ಮಂತ್ರಿ ಅಂಚಿನ ಎಂಕಲ್ನ ಬಂಟೇರ್ನ ಯುವ ನಾಯಕ ಜವಣೇರುಳ್ಳೇರು ಅಕ್ಲೆಗು ಹಿರಿಯ ಅಕ್ಲೆಗು ಈ ಗ್ರಾಮದ ಎಂಕಲ್ನ ಗ್ರಾಮದ ಪುಡಿ ನೂತ ಆಜಿಲ್ ಬಂಟೇರ್ನ ನೂತ ಆಜಿಲ್ ಉಂಡು ಆ ಮಾತೆರೆಗಳ ಏನು ಗೌರವಪೂರ್ಣ ನಮನನ್ನು ಸಲ್ಲಿಸೋ ಒಂದು ಇನಿ ನನಾತ ನಮ್ಮ ಕೆಲಸ ಕಾರ್ಯಗಳು ಆವಡು ಐಕ ಮಾತೆಲ್ಲ ನಮ್ಮ ಬೆರಿಸೇಕರು ಒಂದು ಎಡ್ಡೆ ಕೆಲಸ ಮನ್ಪುಣಗ ಐಕ ಸಹಕಾರ ಮನ್ಪುಣ ನಮ್ಮ ಧರ್ಮಲ ಒಟ್ಟಾದ ಮಾತ ಇನಿ ಬಂಟರ ಸಂಘ ಎಂಚಾಂದು ಪಣ್ಣಗ ಎಂಕಲ್ನ ಮೋಹನಣ್ಣೆ ಒಳ್ಳೆರು ದೆಬ್ಬೆಲಿ ಗೊತ್ತು ಮೋಹನ್ದಾಸ್ ರೈಕಲು ಒಳ್ಳೆರು ಇನಿ ಅರ್ನ ನೇತೃತ್ವದ ಮಸ್ತ್ ಕೆಲಸ ಕಾರ್ಯ ಒಟ್ಟಾದ ದಾದ ಪಂಪಣಿ ಪಣ್ಣಗ ನಮ್ಮ ಸಮಾಜದ ಏರು ಜೋಕುಲು ಅತ್ತನ ಆಸಕ್ತಿಯರು ಶೈಕ್ಷಣಿಕವಾದ ಅಕ್ಲಿಗೆ ಬಾಕಿದ ವಿಚಾರ ಮಾತಾ ನೆಟ್ಲ ನಮ್ಮ ಸಹಕಾರ ಮಂಪಣ ಬಹಳ ಅವಶ್ಯಕತೆ ಆಯಿತು ಒಟ್ಟಿಗೆ ಇತರ ಸಮಾಜದ ನಮ್ಮ ಸಹಕಾರ ಕೊರೊಂದಿಲ್ಲ ಆ ಕೆಲಸನ ನಾವು ಮಾತೆಲ್ಲ ಒಟ್ಟು ಸೇರಿದ ಮಂತೊಂದು ಪೋಯಿಂದ ಪನೊಂದು ಸುಂದರ ಸಭೆತ ಗುರುಕಾರ್ಮೆನ ವಹಿಸೋದು ಎಂಗ್ಲ ದೆಬ್ಬೆಲಿದ ಮಹಾಬಲೆಗಿಡೆ ಎಂಗೆಲ್ಲ ಪೂರ ನಾಯಕರು ಆರು ಈ ಒಂಜಿ ಬಂಟರ ಸಂಘ ಹರೇಕಲ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ಈ ಒಂಜಿ ಸಂಘನ ಭಾರಿ ಶೋಕುಡು ನಡಪೋದು ಕೊರೊಂದುಲ್ಲೇರು ಅರೆಗೆ ಸುರುಕಾದ ಯಾನ ಮಾತೆಲ್ಲ ಪರವಾದ್ಲ ಹಾರ್ದಿಕವಾದ ಸ್ವಾಗತ ಮನ್ಕರು ಅಂಚೆನೆ ನಮ್ಮ ದೆಬ್ಬೆಲಿ ಗುತ್ತದ ಮೋಹನ್ದಾಸ್ ರೈಕಲು ನಾನು ಎಕಡೆ ಪಂಡೆ ನಮ್ಮ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನದ ಅರಣ್ಯಂಕಲು ಮತ್ತೆ ಸೇರಿದು ಕಾರ್ಯಾಧ್ಯಕ್ಷ ಮಂತ್ರಿ ನಡೆದ ಬೊಕ್ಕ ಭಾರಿ ಚುರುಕುಡು ಆ ಸಂಪಿಗೆ ಜಡ್ತಕ್ಕಲ್ಲ ಭಾರಿ ಶೋಕದ ಬಂಡಾರಿ ಬಾಜುದಕ್ಕಲ್ಲ ಆ ಜಾಗದ ಆಯ್ತ ಮತ್ತ ಮಸ್ತ್ ಪಾತ್ರ ಪಾಣ ಒಟ್ಟಿಗೂ ಭಾರಿ ಶೋಕದ ಇನಿ ಒಂಜಿ ಓಡೆ ಮುಟ್ಟ ಅಂದ ಪನ್ನಗ ಇಂಗ್ಲು ಬೆತ್ತಬೇತೆ ದೇವಸ್ಥಾನ ದೈವಸ್ಥಾನ ಅಂದಿಟ್ಟು ಮಾತೆರ್ಲ ಒಂಜಿ ಕಮ್ಯುನಿಟಿ ಉಪ್ಪುನಕುಲು ನಾಂಡ ಆ ಜಾಗಡ್ಲ ಭಾರಿ ಮಹಿಮೆ ಉಂಟು ಇಂಕ್ಲು ಮಾತೆರ್ಲ ಆಯ್ತ ಅನುಭವನ ಪಡೆತನಕುಲು ಅಂಚಿತ್ತಿನ ಒಂಜಿ ಕಾರಣಿಕದ ಒಂಜಿ ದೇವರನ ಒಂಜಿ ಇತಿಹಾಸ ಪ್ರಸಿದ್ಧವಾದ 800 ವರ್ಷ ಪಿರೌಡು
ಆ ಒಂಜಿ ದೇವಸ್ಥಾನ ಭೂಗತ ಆದ ಪ್ರತಿಷ್ಠಾಪನೆ ಆದ ಐದು ಬಕ್ಕ ಅಜೀರ್ಣಾವಸ್ಥೆ ಆದ ಪುನರ್ ನಿರ್ಮಾಣ ಮಂತ್ರಿನಂಚಿನ ಕೆಲಸ ಕಾರ್ಯಡ್ ನಮ್ಮ ದೆಬ್ಬೆಲಿ ಗೊತ್ತು ಮೋಹನ್ದಾಸ್ ರೈಕಲ್ನ ಪಾತ್ರ ಬಾರಿ ಮಲ್ಲೊಂಡು. ಅರೆ ಇನ್ನು ನಮ್ಮ ಈ ಸಭೆಗೆ ಅತಿಥಿಯಾದ ನಮ್ಮ ವೇದಿಕೆಯಲ್ಲಿ ಅರೆಲ್ನ ಯಾನ ನಿಕ್ಲ ಮಾತೆಲ್ಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಂತ್ರಿ. ಅಂಚನೆ ಎಂಕ್ಲ ಅರ್ಧನಾರಿ ನಮ್ಮ ಅರ್ಧನಾರೀಶ್ವರ ದೇವಸ್ಥಾನದ ಆಡಳಿತ ಸಮಿತಿದ ಅಧ್ಯಕ್ಷ ಈ ಸರಿ ಅರ್ಧ ದೇವಸ್ಥಾನದ ಪುನರ್ ನಿರ್ಮಾಣ ಸಮಿತಿಯ ಕೆಲಸ ಒಂದು ಪುನಃ ಅಲ್ಪಡ್ದು ಸಾಧಾರಣ ಒಂದು ಅಜ್ಪ ಎಲ್ಪ ಕಿಲೋಮೀಟರ್ ದೂರ ಮಡಿಡ್ದು ಬಚ್ಚದು ಮೂಲು ಮಾತ ಕೆಲಸ ಕಾರ್ಯಗಳನ್ನು ತೊಡಗಿಸೋ ಒಂದು ಸಂಪಿಗೆ ಜಡಿತ ಮನೆತನದ ಮಾತ ಹಿರಿಯ ಯಜಮಾನಿಕೆ ಗೊತ್ತೊಂದು ಬಾರಿ ಶೋಕುಡ ಕೆಲಸ ಕಾರ್ಯಡ್ ಕೈ ಜೋಡಿಸದಿನಾರು ಇನ್ನು ಎಂಕುಲು ಲೆತ್ತಿನಕ್ಕೆ ಭಾರಿ ಕ್ರಮಟು ದಂಪತಿ ಸಮೇತ ಈ ಒಂದು ಕಾರ್ಯಕ್ರಮಕ್ಕೆ ಬರ್ತದೆ ಸೇರಿದೇರು ಅಕ್ಲೇನೆ ನಾನು ರಾಜವನಲ್ಲ ಅಮೃತಕ್ಕನ ರಡ್ಡು ಜನಲ್ಲ ನಾನು ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡಿ. ಅತಿಥಿಯಾದ ನಮ್ಮ ಹಿರಿಯರು ನಮ್ಮ ಸಮಿತಿದ ಮಾರ್ಗದರ್ಶಕರು ಕಡೆಂಜ ಮಾಂಗಂದಡಿ ಗೊತ್ತು ನಮ್ಮ ಸದಸ್ಯ ರಾಮದಾಸ್ ಪೂಂಜೇರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಆರ್ಲ ನಮ್ಮ ಮಾತ ಕೆಲಸ ಕಾರ್ಯಗಳ ಬೆರಿಬೊಟ್ಟದ ಸಹಕಾರ ಕೊರ್ಪುಣರು ಅರೆಲ್ಲ ನಾನು ಆತ್ಮೀಯವಾದ ಮಾತಿನ ಪರವಾದ ಸ್ವಾಗತ ಮನ್ಪೆ. ಅಂಚನೆ ನಮ್ಮ ಮಾತಿನ ಹಿರಿಯರು ಶ್ರೀರಾಮಕೃಷ್ಣ ಪ್ರೌಢಶಾಲೆ ಹರೇಕಲ ನಮ್ಮನೆ ತ್ರಿಶಕ್ತಿ ವಿದ್ಯಾವರ್ಧಕ ಸಂಘದ ನಿರಳು ನಡಪುನಂಚಿನ ಶಾಲೆಡು ಮಸ್ತು ವರ್ಷ ಅಲ್ಪ ದ್ವಿತೀಯ ದರ್ಜೆದ ಸಹಾಯಕರಾದ ಕೆಲಸ ಮಂತದ್ದು ನಂಗೆ ಮಾತೆರೆಗಳ ಚಿರಪರಿಚಯರಾದ ನಮ್ಮ ಪದ್ಮನಾಭ ಹೆಗಡೆ ಪುರುಷಲಚ್ಚಿ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಬಾರ ಆರೋಗ್ಯದ ನೆಟ್ಟು ನಿತ್ತನಲ್ಲಿ ಈ ಕಾರ್ಯಕ್ರಮಕ್ಕೆ ಅರ್ಣನೇ ಒಂದು ಸಮಾಜದ ಕಾರ್ಯಕ್ರಮ ಹಚ್ಚದು ಭಾಗವಹಿಸಿದ ಅರೆಗಳ ಹಾರ್ದಿಕವಾದ ಸ್ವಾಗತ ಮನ್ಪೆ. ಅಂಚನೆ ನಮ್ಮೊಟ್ಟಿಗೆ ದೆಬ್ಬೆಲಿ ಗೊತ್ತು ದೋಟ ಪದ್ಮನಾಭ ಸೆಟ್ರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಕೃಷಿಕರು ಭಾಳ ಮುಖ್ಯವಾದ ಆರು ಯಕ್ಷಗಾನದ ಅರ್ಥಗಾರಿಕೆ ಎಲ್ಲ ಮಂತದ್ದು ಒಂದು ಯಕ್ಷಗಾನ ಪ್ರಿಯರಲ್ಲ ನಮ್ಮ ಒಂದು ಆದರ್ಶ ಕೃಷಿಕೆ ಆದ ನಮ್ಮ ಮಾತ ಕೆಲಸ ಕಾರ್ಯಡ್ಲ ತೊಡಗಿಸೋಣ ಅರೆಲ್ಲ ಯಾನು ಭಾಳ ಪ್ರೀತಿಪೂರ್ವಕವಾದ ಈ ಸಂದರ್ಭದ ಹಾರ್ದಿಕವಾದ ಸ್ವಾಗತ ಮನ್ಪೆ. ಅಂಚನೆ ಎಲ್ಲ ಕೊಪ್ಪ ಉಳಿದೊಟ್ಟು ಕೊರಗಪ್ಪ ಶೆಟ್ಟರು ವೇದಿಕೆ ಆರ್ಲಂಚನೆ ಭಾರಿ ಇತ್ತೆಲಾರು ಮನಸ್ಸು ಮಂತನ ಕಂಡ ಮನ್ಪುಗಂತ ಮನ್ಪುನಾರು ಆತ ಕೃಷಿಟ್ ಕೆಲಸ ಮಂತದನಾರು ಯಾಪತ್ತು ನಗಲ ಫೋನ್ ಮನ್ಪುನಾಗ ಯಾನು ಕನ್ನಡಲ್ಲ ಮೆನ್ ಮನ್ಪುಣ ಅಂತ ಇಂಜಿ ಕರೆನ 2 ವರ್ಷ ಮುಟ್ಟಲ್ಲ ಇತ್ತು ಒಂಚೂರು ಪೋಯರೆ ಬಂಗಾಪುಣರಿಗೆ ಆಡಲ ಒಂದು ಸುತ್ತು ಬರ್ಪೇರು ಆರ್ಲ ಏನು ವೇದಿಕೆ ಅರೆಲ್ಲ ಏನು ಹಾರ್ದಿಕವಾದ ಮಾತನ್ನ ಪರವಾದ ಸ್ವಾಗತ ಮನ್ಪೆ. ಅಂಚನೆ ಮಾಬಲೆಗಡೆರು ಈ ಒಂದು ಜಾಗದ ಅದನ್ನ ಕೇಳಿನಾಗ ಕೂಡಲೇ ನಿಖುಲ ಎನ್ನ ಜಾಗಡಿ ಎಂಚಿನ ಕೆಲಸ ಮಂಪುಂಡ ಮನ್ಪುಲೆ ಬಾರಿ ಪೊರ್ಲೋಡು ನಡಪಡೆ ಪಂಡದ ನಂಗೆ ಸಹಕಾರ ಕೊಡ್ತಿನಾರು ಶಂಕರ್ ಶೆಟ್ರು ಇನಿ ನಮ್ಮೊಟ್ಟಿಗೆ ಬೈದರು ವೇದಿಕೆಡು ಉಳ್ಳೇರು ಅರೆಗಳ ನಮ್ಮ ಮಾತೆರನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮನ್ಪೆ. ಅಂಚನೆ ನಮ್ಮ ಯಾನ್ ಎಕಡೆ ಪಂಡೆ ಅಶೋಕ್ ಪೂಂಜೇರು ಪಡ್ಡಾಯಿ ದಿವಂಗತ ಸದಸ್ಯ ಪೂಂಜೇರು ನಮ್ಮ ಪಡ್ಡಾಯಿ ಬಿಟ್ಟದ ಈ ಸಂಘಕ್ಕೆ ಬೋಡದ ಕೆಲಸ ಮಂತ್ರಿನ ಬಗ್ಗೆ ವಿವರಣೆ ಕೊರಿ ಅವ್ರ ನಮಗೆ ನಮ್ಮ ಅಶೋಕ್ ಅನ್ನ ಆತ್ಮೀಯರಾಯನಂಚಿನ ಅಶೋಕ್ ಪೂಂಜೇರಿ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಆತ್ಮೀಯವಾದ ಸಂದರ್ಭದ ಸ್ವಾಗತ ಮನ್ಪೆ. ಅಂಚನೆ ನಮ್ಮ ಊರದ ಒಂಜಿ ಯುವ ನಾಯಕಿಯಾದ ಮಸ್ತ್ ಕೆಲಸ ಕಾರಣ ಮಂಚದ ನೀವು ಉದ್ಯಮ ಯಶಸ್ವಿ ಒಂಜಿ ಉದ್ಯಮಿ ಪಂಡದ ಕುಡ್ಲಾಡು ಪುದಾರ ಪಂಡಿನಂಚಿನ ನಮ್ಮ ಪೊಲ್ಕೆದ ಸಂದೇಶ್ ಶೆಟ್ರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ನಾನು ಹಾರ್ದಿಕವಾದ ಮಾತಿನ ಪರವಾದ ಸ್ವಾಗತ ಮನ್ಪೆ. ಅಂಚನೆ ಎಂಕಲ್ನ ಉಲ್ಲಾಲ ವಲಯ ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಎಕಡೆ ಭಾಗ್ಯರಾಜ್ ಪಂಡೀರ್ 2 ಜನ ಬರೀ ಓಲುಲೇರು ಆರ್ಕುಡೆಲ್ಲ ಉಪ್ಪು ಇರಿಂದ ಅರ್ಥ ಮೇಲಂಟ್ರಿಲ್ಲ ಗೋಪಾಲಕೃಷ್ಣ ಮೇಲಂಟ್ಲ ಆನಂದ್ ಶೆಟ್ಲ ಅಂಚೆ 2 ಜನ ಒರಿ ಸಂಘಟನಾ ಕಾರ್ಯದರ್ಶಿ ಒರಿ ಪ್ರಧಾನ ಕಾರ್ಯದರ್ಶಿ ಆನಂದ ಶೆಟ್ಟಿ ಸಂಘಟನಾ ಕಾರ್ಯದರ್ಶಿ ಗೋಪಾಲಕೃಷ್ಣ ಮೇಲಂಟ್ರಿ ತಲಪಾಡಿ ಭಾವದಾರು 6 ಪ್ರಧಾನ ಕಾರ್ಯದರ್ಶಿ 2 ಜನ ಬೈದರು ಅರೆಲ್ಲ ಅಕ್ಲಿಲ್ಲ 2 ಜನ ನಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮನ್ಪೆ. ಬಂಟರ ಸಂಘದ ಆನೆರಡು ದಿನ ಮುಟ್ಟ ಪೂರಾ ಕೆಲಸ ಕಾರ್ಯಡ್ಲ ಸಂಪೂರ್ಣವಾದ ತೊಡಗಿಸನಕ್ಕಳು ಇತರ ಸಮಾಜದಲ್ಲೂ ಭಾರಿ ಎಡ್ಡೆ ರೀತಿಯ ಕೆಲಸ ಕಾರ್ಯ ಮಂತಂದು ಕೂಡ 2 ಜನಕ್ಕೂ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ಭಾಸ್ಕರ್ ರೈ ಸಂಪಿಗೆ ದಡಿ ನಮ್ಮ ಉಲ್ಲಾಲದ ಇನ್ನು ಎಂಚ ಅಂತ ಬಂದಾಗ ಉಲ್ಲಾಲ ವಲಯ ಅಂತ ಬಂದಾಗ ನಂಗೆ ಮಾತೆಲ್ಲ ಗೊತ್ತುಂಟು ಪ್ರತಿ ಗ್ರಾಮದಲ್ಲ 4 ಜನ ಕಾರ್ಯಕಾರಿ ಸಮಿತಿಗೆ ನಮ್ಮ ಗ್ರಾಮದ ಆಯ್ಕೆ ಅದು ವಲಯ ಕಡಪುಡಿಯರನ್ನು ಒಟ್ಟು 56 ಜನ ಪೇರು ಆ 4 ಜನಟ್ಟು ಇನ್ನು ಅರೆಕಲ ಗ್ರಾಮದ ಯಾನ್ಲಾಯಿಟ್ಟು ಉಳ್ಳೆ ಅಂಚನೆ ಭಾಸ್ಕರ್ ರೈ ಸಂಪಿಗೆದಲ್ಲೇ ಉಳ್ಳೇರು ಅರೆಲ್ಲ ವೇದಿಕೆ ಅರೆನ ಹಾರ್ದಿಕ ಸ್ವಾಗತ ಮನ್ಪೆ. ಅಂಚನೆ ಮೋಹನ್ ದಾಸ್ ಶೆಟ್ರು ಅಲ್ಪ ಕುಲ್ದೇರು ಆ ವೇದಿಕೆಗೆ ಬರಡುತ್ತಾನೆ ಉಳಿದೊಟ್ಟು ಮೋಹನ್ ದಾಸ್ ಶೆಟ್ರಲ್ಲ ಉಲ್ಲಾಲ ವಲಯ ಕಾರ್ಯಕಾರಿ ಸಮಿತಿದ ಬಂಟರ ಸಂಘದ ಸದಸ್ಯರು ಮಾಜಿ ಅಧ್ಯಕ್ಷರು ಅದು ಬಂಟರ ಈ ಸಂಘದ ಮಸ್ತ್ ಕೆಲಸ ಮಂತಾರೆ ಇಣಿತ ಈ ಕೆಲಸ ಕಾರ್ಯಗಳ ಮಾರಿ ಮಲ್ಲ ಪಾತ್ರ ವಹಿಸಿ ಉಂಡಾರ್ನ ಅರೆಲ್ಲ ಯಾನು ಮಾತೆಲ್ಲ ಪರವಾದ್ಲ ಹಾರ್ದಿಕವಾದ ಸ್ವಾಗತ ಮನ್ಪೆ. ಅಂಚನೆ ನಮ್ಮ ಇನಿ ನಮ್ಮ ಈ ಒಂಜಿ ವೇದಿಕೆಡೆ
ಭೋಜಮಾನೆಯಲ್ಲೂ ಕೊಲ್ಕೆ ಮೇಗೆ ಹೊಸ ಮನೆ ಮೇಗಿನ ಮನೆತ ಭೋಜಮಾನೆಯಲ್ಲೂ ಇನ್ನು ಕೃಷಿಟ್ ಭಾರಿ ಒಂಜಿ ಎಡೇನ ಕೃಷಿ ಚಟುವಟಿಕೆ ಕೆಲಸ ಮಂತಿದ್ದಾರೆ ನಮ್ಮ ಮಾತ ಬಂಟ ಸಮಾಜದ ಮೂಲಡಿ ನಮ್ಮ ಕೃಷಿ ಜೀವನ ಅಂಚ ನಡೆದವರ ಆ ಒಂದು ಎಡ್ಡೆ ಕೃಷಿಗೆ ಭೋಜಮಾನೆಯಲ್ಲೇ ನಮ್ಮ ಮುಲ್ಪ ವೇದಿಕೆ ಸನ್ಮಾನ ಮನ್ಪೇರಲ್ಲ ಆರ್ಲ ವೇದಿಕೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮನ್ಪೆ ಅಂಚೆನೆ ನಮ್ಮ ರಾಧಾಕೃಷ್ಣ ರೈಕುಲು ನಮ್ಮ ಶಾಲೆದ ಅರೇಕಲ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆದ ನಮ್ಮ ತೀರ್ಥ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಮಾತ ರಡ್ಡು ಜಂಟಿ ಶಾಲೆದ ಮಾತ ಒಂಜಿ ದೈಹಿಕ ಶಿಕ್ಷಣ ನೆಟ್ಟು ಎಡ್ಡೆ ಕೆಲಸ ಮಂಪುನರು ರಾಧಾಕೃಷ್ಣ ರೈಕುಲು ನಮ್ಮ ಪ್ರತಿಯೊಂದು ಕೆಲಸಗಳ ಮುಲ್ಪ ಆಟೋಟ ಸ್ಪರ್ಧೆ ಆಂಡಲ ಪೂರ್ತಿ ಸಹಕಾರ ಆರ್ಲ ವೇದಿಕೆ ಅರೆಲ್ಲ ನಾನು ಆರ್ಥಿಕವಾದ ಸ್ವಾಗತ ಮನ್ಪೆ ಅಂಚೆನೆ ನಮ್ಮ ವಲಯದ ಹೇಮಲತಾ ಮೋಹನ್ ಶೆಟ್ಟಿ ಉಳಿದೊಟ್ಟು ನಮ್ಮೊಟ್ಟಿಗೆ ಒಳ್ಳೆಯರು ನಮ್ಮ ಮಹಿಳಾ ವಿಭಾಗದ ಸಂಚಾಲಕಿ ದೆಬ್ಬೇಲಿ ಬಬಿತಾ ಮಹಾಬಲ ಹೆಗಡೆ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅರೆಲ್ಲ ಆರ್ಥಿಕವಾದ ಸ್ವಾಗತ ಮನ್ಪೆ ಬಾಂಬೆ ಹಿಡಿದು ಲಕ್ಷ್ಮೀ ರೈಕುಲ ಕಲ್ಲ ಇದ್ದಾರೆ ಬೈದೇರು ಅಡ್ಡೆ ಕವಿ ಕವನ ಮತ್ತು ಮಸ್ತ್ ಸಾಹಿತ್ಯ ಸಮ್ಮೇಳನ ಮತ್ತು ಎಲ್ಲ 15 ಒಂದು ಅಡಿಯಾರು ಉಂಡರಿಗೆ ಅಂಚ ಅರೆಲ್ಲ ನಾನು ಆರ್ಥಿಕವಾದ ಸಂದರ್ಭ ಸ್ವಾಗತ ಮನ್ಪೆ ಅಂಚ ಆಯ್ತು ಒಟ್ಟಿಗೆ ನಮ್ಮ ವೇದಿಕೆ ಇಡ್ತಾನೆ ಮಾತ ಗಣ್ಯರೆಲ್ಲ ಸೌಮ್ಯ ಶೆಟ್ಟರೆಲ್ಲ ವೇದಿಕೆ ಉಳ್ಳೇರು ಅರೆಲ್ಲ ನಾನು ಸ್ವಾಗತ ಮನ್ಪೆ ಆಯ್ತು ಒಟ್ಟಿಗೆ ಸ್ವಲ್ಪ ಸೇರಿದ ಮಾತ ನಮ್ಮ ಊರದ ಸಮಾಜದ ಬಂಧುಲು ನಾಗರಿಕ ಬಂಧುಲು ಮಸ್ತು ಜನ ಸ್ವಲ್ಪ ಉಳ್ಳೇರು ಮಾತೆರನ್ನ ಆರ್ಥಿಕ ಸ್ವಾಗತ ಮಂತೊಂದು ನಿತ್ಯ ಕಾಂಡ ಸುರುವಾನ ಬಯ್ಯ ಮುಟ್ಟ ಈ ಕಾರ್ಯಕ್ರಮ ಒವೇ ಒಂದು ತೊಂದರೆ ಜನ ಲೆಕ್ಕ ನಿರ್ವಿಘ್ನವಾದ ನಡಪಡುಂದಾಂಡ ನಮ್ಮ ನಂಚಿನ ದೇವದೇವರು ಇನಿ ನಮ್ಮ ಈ ಒಂಜಿ ಮಾಗನೆ ಮೂಜಿ ಗ್ರಾಮದ ನಮ್ಮ ಅರ್ಧನಾರೀಶ್ವರ ದೇವರು ನಮ್ಮ ಒಂಜಿ ಮಾಗನೆ ಮೂಜಿ ಗ್ರಾಮದ ಮೂವರು ಸತ್ಯಲು ನಮ್ಮ ಸತ್ಯಲ್ನ ನಮಕ್ ದಯಬೋಡು ಒಟ್ಟು ನಮ್ಮ ನಂಚಿನ ಮಾತ ದೇವದೇವರನ್ನ ನಮ್ಮ ಗುರಿಯರಕ್ಕಲ್ನ ಆಶೀರ್ವಾದ ನೆಕ್ಬೋಡು ಈ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡಪಡು ಪಡೆದ ಕುಡರ ಮಾತ ಕಾರಣಿಕದ ಸತ್ಯರೆಲ್ಲ ಪ್ರಾರ್ಥನೆ ಮಂತೊಂದು ಎನ್ನ ಸ್ವಾಗತ ಪಾತ್ರ ನಂತರ ಪ್ರೀತಿಪೂರ್ವಕವಾದ ಸ್ವಾಗತ ನಂಚಿನ ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಇರೆಗ್ಲ ತುಂಬು ಹೃದಯದ ಆತ್ಮೀಯ ಹೃದಯಾಂತರಾಳದ ಸ್ವಾಗತನ ಬಯಸೊಂದು ನನ್ನ ಬತ್ತಿಂಚಿನ ಮಾತ ಗಣ್ಯರೆಗ್ಲ ಒಂಜಿ ನೆಂಪುದ ಕಾಣಿಕೆನು ಕೊರ್ದು ಅಕ್ಲಿನ ಮೋಕೆಡ್ ಎದುಕೊಂಡ್ರು ಉಲ್ಲ ಶಾಲ್ನು ಪಾಡ್ದು ಅಕ್ಲಿನ ಎದುಕೊಂಡಂಚಿನ ಕೆಲಸ ನಡಪೆರೋಂಡು ಸುರುಕಾದ ಇನಿತ ಈ ಒಂಜಿ ಲೇಸದ ಉದೀಪನ ಮಲ್ಪೆರಪಿನರು ಶ್ರೀ ಪಿ ರಾಚಿವಾಳುವ ಸಂಪಿಗೆದಡಿ ಬೆರೆಗ್ ನಮ್ಮ ಸಂಚಾಲಕರ ನೆಂಚಿನ ಜಯಂತ್ ಶೆಟ್ಟಿ ಡೆಬ್ಬೇಲಿ ಬಾಕಿಮಾರು ಇರು ಮಲ್ಲ ಗದ್ದಿಗೆ ಬತ್ತದು ಬೇರೆನ್ನು ಶಾಲು ಪಾರ್ದು ನೆಂಪುದ ಕಾಣಿಕೆ ದೊಟ್ಟುಗಾರನ್ನು ಮೋಕೆಡ್ ಎದುಕೊಂಡು ಬಂದಕೇನು ಮೋಹನ್ ದಾಸ್ ರೈ ಡೆಬ್ಬೇಲಿ ಗುತ್ತು ಕಾರ್ಯಾಧ್ಯಕ್ಷರು ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನ ಸಂಪಿಗೆದಡಿ ಹರೇಕಲ ನಮ್ಮ ಲೆಪ್ಪುಗೂ ಕೊಡ್ದು ವೈದ್ಯನ ಬೇರೆಲ್ಲ ಆತ್ಮೀಯವಾದ ಆದರಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಶಾಲನ್ನು ಪಾರ್ದಾರನ್ನು ಸ್ವಾಗತಿಸಿದ ವರದರಾಜ್ ಮನಾಯ್ ಬೇರೆ ಮಲ್ಲಗದ್ದಿಗೆ ಬರಡು ವರದರಾಜ್ ಮನಾಯ್ ಅದು ಬೇಗ ಬೇಗ ಬರ್ಕ ಕಾರ್ಯಕ್ರಮ ಇತ್ತೇನೆ ನಮ್ಮ ಎನ್ಮಾರೇತ ಕಾರ್ಯಕ್ರಮ ನಮ್ಮ 10 ಶುರು ಮಾಡಿದೀನಿ ಸೊ ಏನಾತು ಬೇಗ ಮುಗಿತಂಡ ಬಯ್ಯದ ಕಾರ್ಯಕ್ರಮ ಪೂರ ಒಂಚೂರು ಬೇಗ ಮುಗಿಪರೆ ಸಾಧ್ಯತೆ ಹಾಕೊಂಡು ಸಾಧಾರಣ 1.5 ಗಂಟೆ ಲೇಟ್ ಆದ ನಮ್ಮ ಕಾರ್ಯಕ್ರಮ ಶುರು ಆತಂಡು ಅಂಚನೆ ನಮ್ಮ ಯುವ ಉದ್ಯಮಿ ಶ್ರೀ ಮೊದಲ ಯುವ ಉದ್ಯಮಿ ನಮ್ಮ ಶ್ರೀ ಸಂದೇಶ್ ಕುಮಾರ್ ಶೆಟ್ಟಿ ಕೊಲ್ಕೆ ಆಡಳಿತ ನಿರ್ದೇಶಕರು ತುಳುನಾಡು ಚಿಟ್ ಫಂಡ್ ಮಂಗಳೂರು ಬೆರಣ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡ್ ಶಾಲು ಪಾರ್ದು ಎದುಕೊನೇರೆ ತೋರೊಂದುಲ್ಲೇರು ಅಂಚನೆ ಶ್ರೀಯುತ ಅಶೋಕ್ ಪೂಜಾ ಬಡ್ಡೆಯಟ್ಟು ಮೇರುಲೇರು ಮೆರಣ ಗಣೇಶ್ ಅಡಪೇರು ಶಾಲನ್ನು ಪಾರ್ದು ಮಾನದಿಗೆ ಮೇಲ್ಕೊಡು ಬಂದು ಶ್ರೀಯುತ ರಾಮದಾಸ್ ಪೂಂಜಾ ಕಡಂಜಿ ಗೊತ್ತು ಮೆರಣ ನಮ್ಮ ವಿಜಯ್ ಶೆಟ್ಟಿ ಉಳಿದೊಟ್ಟು ಮೊದಲ ನಮ್ಮ ಪ್ರೀತಿಗೆ ಲೆಪ್ಪುಗು ಕೊಡ್ದು ಶ್ರೀಮತಿ ಸುಜಾತ ನಾಯ್ಕ್ ಸಂಪಿಗೆದಡಿ ಬೈದರು ಇವತ್ತು ಕಾರ್ಯಕ್ರಮ ಪಾಲ್ಪಡೆಯೊಂದಿಲ್ಲ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡ್ ಸ್ವಾಗತ ಹೊಂದಿಲ್ಲ ಅಂಚನೆ ಮಲ್ಲಗದ್ದಿಗೇಡು ಶ್ರೀಯುತ ನಮ್ಮ ಆನಂದ್ ಶೆಟ್ಟಿ ಉಳ್ಳೇರು ಆನಂದ್ ಶೆಟ್ಟಿರ್ಲ ನಮ್ಮ ಸದಸ್ಯರ ಏನಂಚಿನ ಶ್ರೀಯುತ ಕೇಶವ್ ಕಾಜವ ಮಲ್ಲಗದ್ದಿಗೆ ಬಂದ ಶಾಲು ಪಾಡ್ದು ಅರೆ ನಮ್ಮ ಅನಾದಿಗೆ ಮಲ್ಕೊಡು ಬಂದಕ್ಕೆ ನಾನು ಮೋಕೆಡ್ ಎದ್ಕೊಂಡು ಅಂಚನೆ ನಮ್ಮ ಗೋಪಾಲ್ ಕೃಷ್ಣ ಬೇಲಾಂಟೆರು ಉಳ್ಳಾಲ ಒಳೆಯ ಬಂಟರ ಸಂಘದ ನಮ್ಮ ಲೆಪ್ಪುಗೂ ಕೊಡ್ದು ಬೈದೇರು ಅರೆಲ್ಲ ಮಾಧವ ಕಾಜವ ಮಲ್ಲಗದ್ದಿಗೆ ಬತ್ತದು ಶಾಲನ್ನು ಪಾರ್ದು ಅರಣ್ಯ ಮೋಕೆಡ್ ಎದ್ಕೊಂಡು ಬಂದಕ್ಕೆ ನಾನು ಅಂಚನೆ ಈ ಒಂಜಿ ಜಾಗದ ಮಲ್ಲ ಇನಿತ ಈ ಒಂಜಿ ಜಾಗದ ಪೂರ್ವದ ಅವಕಾಶ ಕೋರ್ನಾರು ಶ್ರೀಯುತ ಶಂಕರ್ ಶೆಟ್ರು ಅರೆಲ್ಲ
ಯತಿರಾಜ್ ಶೆಟ್ರ್ ಮಲ್ಲಗದ್ದಿಗೆ ಬರೋ ಶಾಲು ಪಾಡ್ತಾರೆ ನಮ್ಮ ಕಡೆ ಎದ್ಕೊಂಡು ಬಂದ್ಕೆ ನಾನು ಅಂಚನೆ ನನ್ನ ಬಯ್ಯ ಮೊದಲ ಈ ಒಂಜಿ ಕಾರ್ಯಕ್ರಮದ ತೀರ್ಪುಗಾರರಾದ ಉಪ್ಪಿನಾರು ಶ್ವೇತ ರಾಧಾಕೃಷ್ಣ ರೈಕಲು ಅರೆನು ಶ್ವೇತ ದಿನೇಶ್ ಹಡಪ ಮಲ್ಲಗದ್ದಿಗೆ ಬಂದದ್ದು ಶಾಲನ್ನು ಪಾರ್ದು ಮೋಕೆಡು ಎದುಕೊಂಡು ಬಂದಕ್ಕೆ ಅಂಚನೆ ಶ್ರೀಮತಿ ಸುಜಾತ ನಾಯ್ಕ್ ಸಂಪಿಗದಡಿ ಬಿರಣ ಸೌಮ್ಯಕ ಇರು ಸುಜಾತ ನಾಯ್ಕ್ ಸಂಪಿಗದಡಿ ಬಿರಣ ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಮೋಕೆಡು ಶಾಲು ಪಾಡ್ದು ಎದುಕೊಂಡು ಬಂದು ಏನು ಇದ್ದೆ ಇರು ನಮ್ಮ ರಾಜೀವ್ ಆಳ್ವೇರ್ನ ಪ್ರೀತಿತ ಗುಡಿದಿ ಅಮೃತ ರಾಜೀವ ಆಳ್ವೇರೇನು ಶಾಲು ಪಾಡ್ದು ಪ್ರೀತಿಪೂರ್ವಕವಾದ ಅರೆನು ಈ ಒಂಜಿ ಲೇಸಿಗೆ ಎದುಕೊಂಡು ಬಂದು ಏನನ್ವೆ ಓಕೆ ಸರಿ ಮೊದಲು ಮನುಷ್ಯನೇ ಆಧಾರಪೂರ್ವಕವಾದ ಒಂಜಿ ಗೌರವ ಸಾಧಿಸಿನ ಒಂಜಿ ಯೋಗ ಭಾಗ್ಯ ರೂಪನೆ ಬಾರಿ ಒಂದು ಮುಕ್ತ ಒಂದು ಕಾಮಿಡಿ ಆದಿಪ್ಪುಂಡು ನಮ್ಮನ್ನು ಮಾತು ನಲಿಪವಿರಾರು ಸೊ ಅಂಚೆ ಹೇಳಿದ್ರೆ ಇನ್ನಿತ ಈ ಕಂಡುಡಾರ್ನ ಮಸ್ತ್ ಅವಶ್ಯಕತೆ ಉಂಡು ಅರೆ ನಿಂಗೆ ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಲೇತ ಅರ್ಲ ಬೈದೇರು ಅರೆ ಇಲ್ಲ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರೆ ಕೊಂಚ ಶಾಲನ್ನು ಪಾಡ್ದು ಕಲ್ಪ ವೃಕ್ಷದ ಕೊಂಬುನು ಅರಲ್ಪಾನು ಮುಖೇನ ವೇದಿಕೆಡುಪ್ಪು ನೆಂಚಿನ ಗಣ್ಯರ್ನ ಸಮ್ಮುಕೊಡು ಅಂಚನೆ ಪಾರಿವಾಳ ಒಂಚೂರು ಬರಡು ಪಾರಿವಾಳ ನಮ್ಮ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನ ಭಕ್ತಿಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಇನಿತ ಯೋಜನೆ ಕಾರ್ಯಕ್ರಮ ಯಶಸ್ವಿ ಅವಾರ್ಡ್ ಬಂದು ಇನ್ನೊಂದು ಮೋಹನ್ ದಾಸ್ ರೈಕ್ಲಿನ ಮುತಾಲಿಕೆಡು ಇತ್ತೆ ಪಾರಿವಾಳನು ಲೋಕಾರ್ಪಣೆ ಮಲ್ತದ್ದು ನಮ್ಮ ವೇದಿಕೆಡುಪ್ಪು ನೆಂಚಿನ ಮಾತ ಗಣ್ಯರು ಸೇರೊಂದು ಅರ್ಲ ಉರಿ ಕೃಷಿಕೆ ಸಾಧಕೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಇತ್ತೆ ಮಾನಾದಿಗದ ಮಡ್ದಿಲ್ಡು 5 ಜನ ಪಂಚ ಪಾಂಡವೀರು ರರಸ ಒಂದುಲಿರು ಮುಕ್ಲೇನು ನಮ್ಮ ಇತ್ತೆ ಮಾನಾದಿಗದ ಮಡ್ದಿಲ್ಡು ಏ ವೇದಿಕೆಡುಪ್ಪು ನೆಂಚಿನ ಪೂರ ಗಣ್ಯರು ಸೇರೊಂದು ಅಕ್ಲೇನು ಗೌರವ ಪೂರ್ವಕವಾಗಿ ನೆಂಚಿನ ಪ್ರೀತಿಪೂರ್ವಕವಾಗಿ ನೆಂಚಿನ ಮಾನಾದಿಗೆನು ಮಲ್ಪೊಡು ಬಂದು ಕೇನೋಣ ಮೋಹನ್ ದಾಸ್ ರೈಕ್ಲೆ ಬಲೆ ಎದುರುಗು ಅಂಚನೆ ಶ್ರೀ ಪಿ ರಾಜು ಅಳಿವೆರ ಇರ್ಲ ಎದುರುಗು ಬಲೆ ಪದ್ಮನಾಭ ಹೆಗ್ಡೆ ಹಿಡಿದು ಶುರು ಮಲ್ತೊಂದುಲ್ಲೇರು ಫಸ್ಟ್ ಗೆ ಮಾನಾದಿಗೆ ಮಾಡ್ದಿಲ್ದು ರಾಲಾಸ ಒಂದು ಪಿನಾರು ಶ್ರೀ ಪಿ ಪದ್ಮನಾಭ ಹೆಗ್ಡೆ ಹರೇಕಳ್ಳ ನಮ್ಮ ನಮಕಲ್ದಿನಂಚಿನ ಶಾಲೆ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆದ ದ್ವಿತೀಯ ದರ್ಜದ ಸಹಾಯಕರಾದಿತ್ತಿನಾರು ಬೆರೆನು ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಗೌರವಿಸೊಂದಿಲ್ಲ ಇನಿ ಮೂಲುಪ್ಪುನಂಚಿನ ಆ ಜವನಿಯರಿಗೆ ಮಾತ್ರ ಗೊತ್ತುಂಡ ಯಾವನಾಗ ಅಕಲ್ ಕಲ್ದ ಉಪ್ಪುನಂಗ ಮೇರೆ ಇತ್ತಿನಾರು ಆ ಟೈಮ್ಡು ಬಾರಿ ಜೋರ್ದಾರು ಎಂಕ್ಲೆ ಬುರ ಒಂಚೂರು ಪೋಡಿಗೆ ಬುಟ್ಟೈನಾರು ಅಂತ ಎಂಕ್ಲೆ ಬುರ ಮಸದ್ ಮೇರೆ ಕೈತಡಿನೇ ಬೇರೆ ಪೋಡಿಗೆ ಒಂದಿತ್ತು ನಂಚಿನಾರು ಶ್ರೀಯುತ ಪಿ ಪದ್ಮನಾಭ ಹೆಗ್ಡೆ ಹರೇಕಳ ನನವ್ರಿ ಮೊಹಮಲ್ಲ ಕೃಷಿಕೆ ನಮ್ಮ ಶಾಲೆಗೆ ಈ ಕಂಡದ ಬುನಿಟೆ ಒಂದು ಪುನಗ ಒಂಜಿ ಟಿಲ್ಲರ್ನ ದತ್ತೊಂದು 6ನ ಕಂಡಡ 6 ಬೆನೊಂದು ಅಂಚನೆ ರಡ್ಡು ಮುತ್ತುದಂತಿನ ಜೋಕ್ಲೇನು ಸಮಾಜಗ ಕೊಡ್ದು ಸಮಾಜಡ್ ಅಕಲ್ ಮೊಹಮಲ್ಲ ಸಾಧಕರಾದು ಐಟ್ಲ ಒರಿ ರಾಜ್ಯ ಮಟ್ಟಡ್ ಒಂಜಿ ಕರ್ನಾಟಕ ಸರ್ಕಾರ ಬನ್ಪಿನೊಂಜಿ ನಾಮಫಲಕ ಉಪ್ಪುನಂಚಿನ ಕಾರುಡು ತಿರುಗೋಡು ನಾಂಡ ಐತ ಮೂಲ ಕಾರಣ ನಮ್ಮ ಕೊರಗಪ್ಪ ಶೆಟ್ಟಿ ಉಳಿದೊಟ್ಟು ಹರೇಕಳ ಸೊ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಮೋಕೆಡು ಗೌರವಿಸೊಂದುಲ್ಲೇರು ಹಿರಿಯ ಕಲ್ ಸೇರೊಂದು ಸಂದೇಶನ ಇರ್ಲ ಒಂಜಿ ಕೈ ಕೊರ್ಲಿ ಅಂಚನೆ ಅಶೋಕನ್ನ ಇರ್ಲ ಆನಂದನ್ನ ನಿಖಲ್ ಮಾತೆಲ್ಲ ಸೇರೊಂದು ಮಾನಾದಿಗೆ ಮಲ್ಪಲೆ ಅಂಚನೆ
ಕುಡವರಿ ಮಹಮಲ್ಲ ಕೃಷಿಕೆ ಅಂಚನೆ ಯಕ್ಷರಂಗದವರಿ ಸಾಧಕೆ ಶ್ರೀ ಪದ್ಮನಾಭ ಶೆಟ್ಟಿ ಡೆಬ್ಬೇಲಿ ಗುತ್ತದೋಟ ಹರೇಕಳ ಬಯ್ಯದ ಬರ್ತಡು ಪುಡ್ಸೋ ತಾಂಡ ಇತ್ತಲ್ಲ ಒಂಜೊಂಜಿ ಪದ ಬನಿಯರುಂಡಾರು ಆ ಯಕ್ಷಗಾನದ ಪದ ಮರತು ಬೇರೆ ಬಲ್ಲಿಂದ ಸೊ ಅಂಚಿನಾರ ಎನ್ನ ಪ್ರೀತಿದ ಪೊಪ್ಪ ಶ್ರೀ ಪದ್ಮನಾಭ ಶೆಟ್ಟಿ ಡೆಬ್ಬೇಲಿ ಗುತ್ತದೋಟ ಹರೇಕಳ ಅರೆಲ್ಲ ಮಾನಾದಿಗೆದ ಮರ್ದಿಲ್ಡ್ ಹಿರಿಯಕಲ್ ಕಿರಿಯಕಲ್ ಸೇರೊಂದು ಪ್ರೀತಿಪೂರ್ವಕವಾಯಿನಂಚಿನ ಗೌರವವನ್ನು ಸಲ್ಲಿಸ ಒಂದುಲ್ಲಿರು ಅಂಚನೆ ಕುಡವರಿ ಮಹಮಲ್ಲ ಸಾಧಕೆ ಶ್ರೀ ಬೋಜಾ ಮನೆ ಹೊಸ ಮನೆ ಮೇಗಿನ ಕೊಳ್ಕೆ ಹರೇಕಳ ಕೃಷಿಕೇರ್ಲ ಅಂದ್ ಅಂಚನೆ ಕೃಷಿ ಕ್ಷೇತ್ರ ಮಾತ್ರೆಗ್ಲ ಇಲ್ಲು ಜಿಂಜನಗ ಅತನ ಇಲ್ಲೋ ಕೆಲ್ದ ಸಮಯ ಬೋಡಾಪಿನಂಚಿನ ಆ ಒಂಜಿ ಮುಡಿ ಅರಿನು ಮಲ್ತುಕೊರೊಂದಿತ್ತಿನಾರು ಶ್ರೀ ಬೋಜಾ ಮನೆ ಹೊಸ ಮನೆ ಮೇಗಿನ ಕೊಳ್ಕೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಮಾನದಿಗೆ ಮಲ್ದೊಂದುಲ್ಲರು ಅಂಚನೆ ರಾಮದಾಸ್ ಪೂಂಜ ಕಡೆಂಜ ಗೊತ್ತು ಬೆರೆಲ್ನ ಮಾತಿರ್ಲ ಒಂಜಿ ಫೋಟೋ ಕುಂತುಗ ಗೆಸ್ಟ್ನಕ್ ಮಾತಿರ್ಲ ಒಂಜಿ ಪಿರೌಡ್ ಲೈನ್ ಉಂತುಲೆ ದಯಮಾಲ್ತದೆ ಒಂಜಿ ಪೊರ್ಲುದ ಒಂಜಿ ಫ್ಯಾಮಿಲಿ ಫೋಟೋ ತೆಕೊಂಗ ಸಂದರ್ಭ ಬಂದುಲೆ ಸಾಧಾರಣ 2013 ಆ ವರ್ಷಡ್ ಇಂದು ಕಂಡಡ್ ಒಂಜಿ ಬುರ್ಲುದ ಗೊಬ್ಬುದ ಪಂತ ಕೆಸರದ ಪಂತ ನಡತದಿತ್ತಂಡೆ ಐದು ಬೊಕ್ಕ 2013 ಬೊಕ್ಕ ಇನಿ ಈ ಒಂಜಿ ಲೇಸ್ ನಡತೊಂದುಂಡು ಈ ಒಂಜಿ ಕಂಡಡ್ ನಡಪನು ಈ ಸಂದರ್ಭಡ್ 5 ಜನ ಮುತ್ತು ರತ್ನಗಳನ್ನು ಗೌರವಿಸೋನಿ ಒಂದು ನಮ್ಮ ಯೋಗ ಒಂದು ನಮ್ಮ ಭಾಗ್ಯ ಇಂಚಿನ ಮನಮಲ್ಲ ಸಾಧಕರನ್ನು ಗೌರವಿಸೋನಂಚಿನ ಯೋಗ ಭಾಗ್ಯ ನನ್ನಲ್ಲ ನಮಕ್ ಬರಡು ನಮ್ಮ ಜವನಿರ್ಲ ಇಲ್ಲಿ ಕಿನ್ನೆ ಪ್ರಾಯದ ಜವನಿರ್ಲ ಸಾಧಿನ ಪತ್ತರ ಒಂದು ಸಹಾಯ ಸಹಕಾರ ಆಪುಂಡು ಪಂಪಿನೇನು ಈ ಒಂದು ಸಂದರ್ಭದ ಮನೊಂದು ಈ ಲೇಸ್ ಹಿಡಿದು ಬೊಕ್ಕ ನಮ್ಮ ಒಂಜಿ ತಂಡದಕ್ಲು ಮಾತಿರ್ಲ ಶ್ರೀ ಬಿ ಪ್ರಹ್ಲಾದ್ ರೈ ಮೊದಲೇ ಮಾರು ಹರೇಕಳ ಆರ್ನ ಇಲ್ಲದು ಪೋದು ಒಂದೇ ರೀತಿದ ಮಾನಾದಿಗೆ ನರೆಗೆ ಮಲ್ಪೆರವಲ್ಲೇರು ನಮ್ಮ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಾಧನೆ ಮಲ್ತಿನ ಕೃಷಿಟ್ ಸಾಧನೆ ಮಲ್ತಿನ ಕುಲ್ಲಮ್ಮ ಅಂಡ ಡಿಕ್ಲರೇಷನ್ ಬತ್ತಿ ಬೊಕ್ಕ ಪೂರ ಊರುಡುತ್ತೇನ ಬಂಟೇರು ಪರವರೆಗೂ ಹೋದು ಅವಲ್ಲ ಸಾಧನೆ ಮಲ್ತೇರಿ ನಮ್ಮ ಮಲ್ಪಂದಿನ ವ್ಯವಹಾರ ಇಜ್ಜಿ ಮಾತ ವ್ಯವಹಾರಡ್ಲ ನಮ್ಮ ಬಂಟೇರ್ದ ಒಂಜಿ ಸಾಮರ್ಥ್ಯ ಇಂಚಿನ ಬಂಡಾಗ ಆ ಅಡ್ಮಿನಿಸ್ಟ್ರೇಷನ್ ಪವರ್ ಅವನು ಸಾಧನೆ ಮಲ್ತದು ಹಠೊಟ್ಟು ಐನ ಗೆಲ್ಪವನ ಒಂಜಿ ಸಾಧನೆ ನಮ್ಮ ಬಂಟೇರ್ದ ಉಂಟು ಇನಿ ಭಾರಿ ಪೊರ್ಲುದ ಒಂಜಿ ಆಟೋಟ ಸ್ಪರ್ಧೆಗೆ ಈ ಬಂಟರ ಸಂಘ ಉಳ್ಳಾಲ ವಲಯದ ಇದಕ್ಕೆ ನಮ್ಮ ಭಾರಿ ಪೊರ್ಲುದ ಅರೇಂಜ್ಮೆಂಟ್ ಮಾಡ್ತೇವೆ ನಮ್ಮಡ ಏತು ಸಂಪಾದನೆ ಇತ್ತಿನಲ್ಲ ಏತು ದುಡ್ಡು ಇತ್ತಿನಲ್ಲ ಈತು ಪೊರ್ಲು ಮಲ್ಪೆರ ಆಪುಜಿ ದಯ ಪಣ್ಣಾಗ ಜನಕ್ಕುಲ್ನ ಊರ್ದಕ್ಕಲ್ನ ಸಹಕಾರ ಇತ್ತಿನ ಮಾತ್ರ ಸಾಧ್ಯ ದುಡ್ಡು ಕೊರಿಪೆಟ್ಟಿಗೆ ಏರ್ಲ ಬರ್ಪುಜೇರಿ ಅಂಡ ನೆಕ್ತ ಪರವಾದ ಊರ್ದ ಪೂರ ಬಂಟ್ರನ ಮುಲ್ತ ಜನಕ್ಕುಲೆಗೆ ಯಾನು ಪ್ರಥಮವಾದ ಅಭಿನಂದಿಸುವ ದಯಪಣ್ಣ ಭಾರಿ ಪೊರ್ಲುದ ಅರೇಂಜ್ಮೆಂಟ್ ನಿಖಲ್ ಮಲ್ತಾರೆ ಪ್ರಥಮವಾದ ನಿಖಲಿಗೆ ಅಭಿನಂದನೆ ಸ್ಪೋರ್ಟ್ಸ್ ದಾಯಕ ಮಲ್ಪೇರು ಪಂಡ ಒಂಜನೇತಾದ ನಮ್ಮ ಬೆತಿಬೇತ ನಮ್ಮ ವಲಯ ಪನ ಮುಲ್ತುರ್ದು ಉಲ್ಲಾಲ ಬತ್ತಿನ ಇಡೆ ಮುಟ್ಟದ ಪೂರ ಜನಕ್ಕುಲೆ ನಂಗೆ ಒಂಜಿ ಒಟ್ಟಾಪ ನಮ್ಮ ಅವಳು ಒಂಜಿ ನಮ್ಮಡ ಆ ಒರಿಯಕ್ಕೊರಿ ಆತ್ಮೀಯತೆ ಬರ್ಪುಂಡು ಸ್ನೇಹ ಸಂಬಂಧ ಬರ್ಪುಂಡು ಒಗ್ಗಟ್ಟು ಬರ್ಪುಂಡು ಪರಿಚಯ ಆಪುಂಡು ಐಕ್ಯ ಪಡದು ನಮ್ಮ ಒಂಜಿ ಸ್ಪೋರ್ಟ್ಸ್ ಮಲ್ಪ ಕುಡಂಜಿ ಹೆಂಚಿನ ಸ್ಪೋರ್ಟ್ಸ್ದ ವಿಶೇಷತೆ ಅಂಚಿನ ಪಂಡ ನಂಗೆ ಪರಿಚಯ ಇಜ್ಜಿಂಡಲ್ಲ ಊರ್ದಕ್ಲೆಗೆ ನಮ್ಮ ಪರಿಚಯ ಆಪುಂಡು ಶಾಲೆ ಬೋಪುನ ಒಂಜಿ ಈತಲ್ಲಿ ಆ ನಡಕೇನೆ ಸಚಿನ್ ತೆಂಡೂಲ್ಕರ್ ಏರಿ ಗೊತ್ತುಂಡು ಧೋನಿ ಏರಿಕೆನ್ಲೆ ಗೊತ್ತುಂಡು ದಯಗೆ ಆ ಸ್ಪೋರ್ಟ್ಸ್ ದಾಕಲ್ನ ಪ್ರತಿ ವರಿಯಾಗಲ ನಮ್ಮ ಇಂಡಿಯಾದ ಇತ್ತಿನಕಲೇ ಪ್ರತಿ ವರಿಯಾಗಲ ಗುರ್ತಾಪುಂಡು ನಂಗೆ ಗುರ್ತಾಪುಜಿ ನೆತ್ತ ಈ ಸ್ಪೋರ್ಟ್ಸ್ದ ಪ್ರಯೋಜನ ಇಂಚಿನ ಪಂಡದು ಯಾನು ಸ್ವತಃ ಅನುಭವಿಸಿದ್ದೇನೆ ಯಾನು ಒಂಜಿ ವಾಲಿಬಾಲ್ ಮೈಸೂರು ಸ್ಟೇಟ್ ಉಪ್ಪುನಾಗ 56 ವರ್ಷ ಅಂಡ 56 ವರ್ಷ ಪಿರಾವುಗು ಯಾನು ಯೂನಿವರ್ಸಿಟಿ ಪ್ಲೇಯರ್ ಆದಿತ್ತೆ ಅಂಚಾದುಪ್ಪುನಾಗ ಇಡೀ ನಮ್ಮ ಮುಲ್ಪ ಚೆಮ್ನಾಡು ಚೆರ್ಕಲ್ಲ ಕಾಸರಗೋಡು ಪೂರ ಪೋಂದಿನ ಜಾಗೆ ಅಂಚೆನಿದ್ದವ್ರ ಮಾತಗಡೆಕ್ಲೆಂಕಲು ಸ್ಪೋರ್ಟ್ಸ್ ಪೋಂತ ಸ್ಟೇಟ್ ಲೆವೆಲ್ ಮ್ಯಾಚಿಗೆ ಮಾತು ಪೋಂತ
ಆಯ್ನದವರ ಪ್ರತಿ ವರಿಯನ್ನೆಲ್ಲ ಗುರ್ತ ಉಂಡು. ಯಾನ್ ಕಲ್ಪನೆಟ್ಟು ಭಾರಿ ಬೀರ ಲಾಸ್ಟ್ ಬೆಂಚಿದೆ ಆಂಡಲ ಈ ಸ್ಪೋರ್ಟ್ಸ್ದ ಒಂಜಿ ಸಂಪರ್ಕೋಡು ಈ ಸಂಬಂಧೋಡು ಯಾನ್ ಎನ್ನ ಕ್ಲಾಸ್ 35 ಜನ ಇತ್ತೇರು. ಐಟಿತ್ತೆ ಹೈಯೆಸ್ಟ್ ಇನ್ಕಮ್ ಟ್ಯಾಕ್ಸ್ ಕೊರ್ಪನೆ ಯಾನ್ ನಿಕ್ಲಿ ದಾಯ ಪಂಡ ಈ ಸ್ಪೋರ್ಟ್ಸ್ದ ಪ್ರಾಮುಖ್ಯತೆ ಎಂಚಿನ ಪಂಡ ನಂಗೆ ಮಸ್ತ್ ಜನತ ಪರಿಚಯ ಆಪುಂಡು. ಜನ ನಮ್ಮನ್ನು ಲೆತ್ತದ ಪಾತಿರುವೇರು. ಆಯ್ನದವರ ಇಂದು ಯುವ ಜನತೆಗೆ ಒಂಜಿ ಸ್ಫೂರ್ತಿದ ಪಾತ್ರ ಒಕ್ಕೊಂಜಿ ವಿಚಾರ ಎಂಚಿನ ಪಂಡ ನಮ್ಮ ಬಂಟ್ರ ನಕ್ಲಡಿ ಒಂಜಿ ಎಲ್ಲೆ ಕೊರತೆ ಎಂಚಿನ ಪಂಡ ನಮ್ಮ ಸಾಧನೆ ಮಾತ ಸಮ ಒಂಜಿ ಎಲ್ಲೆ ಕೊರತೆ ಎಂಚಿನ ಪಂಡ ಇತ್ತದ ಲೇಟೆಸ್ಟ್ ಸೈನ್ಸ್ ಪನ್ಪೇರು ಆಹಾರ ವಿಹಾರ ಮನುಷ್ಯ ತಿನ್ಪುನ ಆಹಾರ ದ ಮಿತ್ತದ್ದು ಆಯ್ನ ಬುದ್ಧಿ ಬಟ್ರ ನಕಲು ಮಂತ್ರ ಪಟಪಟ ಪನ್ಪೇರು ನಂಗೆ ಬನ್ನಿಯರ ಆಪುಜಿ ಬಟ್ರ ನಕಲ್ ಲೆಕ್ಕ ಮಂತ್ರನು ಪಠಾನೆ ಮಲ್ಪೇರ ನಂಗೆ ಆಪುಜಿ ಅಂಚೆನೆ ತುಲೆ ಕ್ರಿಶ್ಚಿಯನ್ ನಕಲು ತುಲೆ ಅಕಲ್ನ ಒಂಜಿ ಲೇಸಿಡ್ ಎಡ್ಡೆ ಲೇಸಿಡ್ಗೆ ಅಕಲೆಗೆ ಇಂದು ಪೋರ್ಕ್ ಎಂಚಿನ ಪಂಜಿದ ಮಾಸ ಆವಡೆ ಕಂಪಲ್ಸರಿ ಆ ಪಂಜಿಲೆಯನ್ನು ಮಾತ ಒಂಜೇ ಲಾರಿಡ್ ಪತೊಂದು ಹೋಗ್ಪೇರು. ಇರು ಮುಸ್ಲಿಮ್ ಕೇಳಲೆ ಅಕಲೆಗೆ ಮಟನ್ ಬಿರಿಯಾನಿ ಆವಡೆ ಅಕಲ್ನ ಫೇವರೇಟ್ ಡಿಶ್ ಮಟನ್ ಐನ್ಲ ಕುರಿನ ಒಂಜೇ ಲಾರಿಡ್ ಪತೊಂದು ಹೋಗ್ಪೇರು ರಾಶಿ ಪಡೋದು. ನಮ್ಮ ಶೆಟ್ರಿನ ಅಕಲ್ನ ಕೋರಿ ರೊಟ್ಟಿ ನಮ್ಮ ಕಟ್ಟದ ಕೋರಿನ ಒಂಜೇ ಗಾಡಿ ಪಡಂದ್ಕೊಂಡ ಅಡೆ ಪೋನ ಒಂಜೆಲ್ಲ ಜೀವ ಒಪ್ಪಂದು ಬಂದಾಗ ನಮ್ಮ ಕೋರಿ ತಿನ್ಪುನಕಲು ನಂಗೆ ಒಂತೆ ಬುದ್ಧಿ ಅವೇ ಹಠ ಸಾಧನ ಸಾಹಿತ್ಯಂದಲ ಬುಡಾಯನ ನಮ್ಮ ಅಂಚೆ ಉಪ್ಪೆರಬಲ್ಲಿ ನಮ್ಮ ಅಂಚೆ ಇತ್ತಿನ ನಮ್ಮ ಸಮಾಜ ಡೆವಲಪ್ ಆಪುಜಿ ನಮ್ಮ ಒರಿಯಕ್ಕೋರಿ ಸಹಕಾರ ಮಲ್ತೊಂದು ಒರಿಯಕ್ಕೋರಿ ಸ್ನೇಹ ಭಾವ ನಡೀತದೆ ದಯಪಂಡಕ ಒರಿ ಬಂಗಡುಲ್ಲೆಂಡ ಹಾಗೆ ನಮ್ಮಡ ಮಸ್ತ್ ಹೆಲ್ಪಿಂಗ್ ನೇಚರ್ ಉಂಡು. ತುಲೆ ಒವ್ವೇ ಒಂಜಿ ಸಂಸ್ಥೆ ಆಡು ಒವ್ವೇ ಒಂಜಿ ದೇವಸ್ಥಾನ ಆಡು ಒವ್ವೇ ಒಂಜಿಂದು ಆಡು ಅವು ಕಟ್ಟಿನ ಹೈಯೆಸ್ಟ್ ಡೊನೇಷನ್ ಬಂಟ್ರನಕಲ್ಲ ಆಯ್ನದವರ ಮೂಲು ಹೆಚ್ಚಿಗೆ ಪಾತ್ರ ದಯಪಂಡ ನನ್ನ ಮಸ್ತ್ ಕಾರ್ಯಕ್ರಮ ಆರ ಉಂಡು. ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಪೊರ್ಲುಡು ಆವಡು ಪಂಡದ ಮಹಾಗಣಪತಿ ಇಡ್ಲ ನಮ್ಮ ಗ್ರಾಮದ ಅರ್ಧನಾರೀಶ್ವರ ದೇವರಡಲ್ಲ ಎಂಕಲು ಕೇಂಡೊಂದು ಈ ಒಂದು ಪೊರ್ಲುಡು ಆವಡು ದಾಲ ತೊಂದರೆ ಕೊರಂದ ಎಂದು ನಡಪಾಡು ಬೊಕ್ಕ ಪಂಡದು ಎನ್ನ ಒಂಜಿ ರೆಡ್ಡು ಪಾತ್ರವನ್ನು ಕೊನೆಗೊಳಿಸುವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ದಿನಟ್ಟು ಫಸ್ಟ್ ಬೆಂಚ್ ಹಿಡಿತಾರ ಅಕ್ಲಿಗೆ ಸನ್ಮಾನ ಮಾನಾದಿಗೆ ಮಲ್ತೋಡಂದಾಂಡ ಆ ಖರ್ಚಿ ಅವಡು ಅತ್ತನ ಮಲ್ತೊಂದು ಉಪ್ಪಿನಕ್ಲು ಫಸ್ಟ್ ಬೆಂಚ್ ದಕ್ಲಿಗೆ ಸನ್ಮಾನ ಮಲ್ತೊಂದು ಉಪ್ಪಿನಕ್ಲು ಲಾಸ್ಟ್ ಬೆಂಚ್ ದಕ್ಲು ಬಂದಾಗ ಇನ್ನು ಫೈನಾನ್ಷಿಯಲಿ ಸ್ಟ್ರಾಂಗ್ ಒಂದು ಉಪ್ಪಿನಿಗೆ ಲಾಸ್ಟ್ ಬೆಂಚ್ ದಕ್ಲಿಗೆ ಫಸ್ಟ್ ಬೆಂಚ್ ದಕ್ಲು ಅವೇ ಮಲ್ಲ ಆಫೀಸರ್ಸ್ ಮಲ್ಲ ಪೋಸ್ಟ್ ಉಪ್ಪೇರು ಆಂಡ ಈ ಲಾಸ್ಟ್ ಬೆಂಚ್ ದಕ್ಲು ಇನ್ನು ಮಲ್ಲ ಹೋಟೆಲ್ ಉದ್ಯಮಿಲು ಅಥವಾ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ನಕ್ಲು ಆದಿಪ್ಪಿನಿ ನಮ್ಮ ಲಾಸ್ಟ್ ಬೆಂಚ್ ದಕ್ಲು ಸೊ ಐಟ್ ಒಂಜಿ ರಾಜೀವ್ ಅಲ್ವೇರ್ಲ ಲಾಸ್ಟ್ ಬೆಂಚ್ ದಾರಿಗಾರೆ ಸೊ ಆರ್ನ ಪಾತ್ರಕ್ಕೆ ಪೂರಕವಾದಿ ಅನ್ಕೊಂಡೆ. ಧನ್ಯವಾದಗಳು ರಾಜೀವ್ ಅಲ್ವೇರ ಬಾರಿ ಪೂರ್ಲದ ಉದಿಪನದ ಮತ್ತೆ ಎರಡು ಪೂರ್ಲದ ಮದಿಪನ್ ಕೊರಿಯರ್ ಅಂಚನೆ ನನ್ನ ದುಂಬು ಅವರಿ ಹಸನ್ಮುಖಿ ಅಂಚನೆ ಸಮಾಜ ಗೊಂಜಿ ಏಪಲ ಎಡ್ಡೆವಾಡಿ ಒಂದೇ ಪನ್ಪಿನಾರು ನಮ್ಮ ಮೋಹನ್ ರಾಸ್ ರೈ ಡೆಬ್ಬೇಲಿ ಗೊತ್ತು ಅಂಡ್ ಆರು ಪನ್ನೊಂದುಲ್ಲೇರು ಮಗೆ ಯಾನ್ ಪಾತ್ರಜಿ ಬರ ಯಾನ್ ಪಾತ್ರಜಿಂದ ಅಂಚ ಆರ ಕುಲ್ನಲ್ ತರದೇ ಸುಭಾಷ್ ಕೊರೊಂದುಲ್ಲೇರು ಇರೆಗ್ಲ ಈರ್ನ ಆ ಒಂಜಿ ಸೈಲೆಂಟ್ ಆದ ಪಾತ್ರನೆಕ್ಕೆ ಧನ್ಯವಾದಗಳು ಇರೆಗೆ ಈರ್ನ ಪ್ರೀತಿ ಇಂಚನೆ ಸದಾ ಎಂಕ್ಲ ಮಿತ್ತು ಉಪ್ಪಡು ಬಂದು ಬನ್ನೊಂದು ಇನಿ ಈ ಒಂಜಿ ಕಾರ್ಯಕ್ರಮಡು ಒಂಜಿ ಯುವ ಉದ್ಯಮಿ ಇಲ್ಲರ ಸಂದೇಶ ನಡೆ ಬರ್ತೇನೆ ಅವ್ರದ್ದು ಈರು ಖಂಡಿತವಾದ ಸುಭಾಷಣ ಕೊರಡಾಪನ ಸಂದೇಶನ ಈರನೇ ಊರೊಂದು ನಮ್ಮ ಈ ಊರಿಗೆ ಈರೊಂಜಿ ಸ್ಫೂರ್ತಿ ಎಂಕ್ಲಿಗೆ ದಾದಾಂಡ್ಲ ಒಂಜಿ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪಡು ನನ್ನ ಫಸ್ಟ್ಗೆ ಬರ್ಪಿನ ಬುದರೆ ಅವ ನಮ್ಮ ಸಂದೇಶ ಇಲ್ಲ ಪನಗ ಎಂಕ್ಲಿಗೆ ಆತು ಒಂಜಿ ಪಲಾಯನ ಸ್ಥಾನ ಉಡುಪಿನಾರು ಎಂಕ್ಲಿಗೆ ಬಿಗ್ಗನಕ್ಲೆ ಬೂರ ಅಂಚೆ ನಮ್ಮ ಹಿರಿಯಕ್ಲಿಗೆ ಬೂರ ಮಾಮೂಲ ನಿಲ್ಬಂಡ್ರು ಸಂದೇಶ ಹೆಂಗಮ್ಮ ಸರಿ ಎಡ್ಡೆ ವಿಷಯ ಇತ್ತೆ ಈ ಒಂಜಿ ಮಾನಾದಿಗೆ ತಮ್ಮ ತಿಳಿದು ನಮ್ಮ ಆಂಡ ನಮ್ಮ ಹಿರಿಯಕ್ಕಲು ಮತ್ತು ನನ್ನ ಪುಣ್ಯದ ಫಲ ಇತ್ತದ ಯವನರಿಗೆ ಹೊತ್ತಿನ ಒಂಜಿ ಆಧಾರವಾಯಿನ ಒಂಜಿ ನೆಟ್ಟು ನಮ್ಮ ಅರೇಕಳ ಗ್ರಾಮಡೆ ದೇವಸ್ಥಾನ ಅಂಡು ಅವು ಅರ್ಧನಾರೀಶ್ವರ ದೇವಸ್ಥಾನ ನಾನು ದುಂಬೊತ್ತು ಅರ್ಧನಾರೀಶ್ವರ ದೇವರಿಗೆ ಪ್ರಾರ್ಥನೆ ಮತ್ತು ಕೈ ಮುಗಿಯೊಂದು ನಮ್ಮ ಮಹಾಗಣ ಗ್ರಾಮದ ಮೂವರು ದೈಕುಲಿನ ಕೈ ಮುಗಿಯೊಂದು
ರಡ್ಡೆ ಪಾತ್ರೆ ಅಂತದಾನೆ ಹೊನ್ನಾಗ ಒಂಜಿ ಜವನೇರಿನ ವಿಶೇಷ ಕೂಟ ಬಂಟರ ಸಂಘದ ಮಲ್ಪೇರು ಅನ್ನೋದು ನನಗೆ ಗೊತ್ತು. ಅದು ಬಂಟರ ಸಂಘ ಮಲ್ಪೇರು ಬಂದಲ್ಲ ಐಕು ಎಡ್ಡೆ ಕೈಕುಲು ಬೂರ್ಜಿನಂಡ ಎಡ್ಡೆ ತರೆ ಬೂರ್ಜಿನಂಡ ಸರಿಯಾಗುಜಿ ಐಕು ಮಾಡೋದು ಮಾಂಬಲ ಹೆಗ್ಗಡ್ರು ಭಾರಿ ವಿಶೇಷವಾದ ಮುತುವರ್ಜಿಡು ಈ ಕಾರ್ಯಕ್ರಮ ಅಂತೀರು ಯಶಸ್ವಿ ಅವರು ಅತ್ತಂದರೆ ದುಮ್ಮುಗಳ ಈ ಕಾರ್ಯಕ್ರಮ ವರ್ಷಂಪ್ರತಿ ನಡ್ಕೊಂಡು ಬಂದು ಆ ದೈವದೇವರ ಪ್ರಾರ್ಥನೆ ಮಾಡ್ತದೆ ಎನ್ನ ಪಾತ್ರನ ಅಂತೀವಿ. ದಯಪಂಡ ಈ ಹರೇಕಳ ಪಾವುರುಡು ಓಲು ಅದಿರ್ನವಸ್ಥೆ ಎತ್ತಿನ ದೈವಸ್ಥಾನ ಎಂಚಿನ ಎತ್ತಂದ್ರೆ ಮೋನನ್ನ ಎದುರು ಪಾಡ್ಲಿ ಸನ್ನಾತಿಗೆ ಆ ಒಂದು ಒಪ್ಪನೊಂದು ದೇವರಿಗೆ ನಲನಂಚಿನ ನೂದು ದೈವಸ್ಥಾನ ಒಂಜಿ ಬೆಳಗಾವನ ಅಂಚಿನ ಶಕ್ತಿ ಕೊರಡು ಬಂದು ದೇವರ ಹನುಮಂತನಲ್ಲೇ ಬೊಕ್ಕ ಮೋನೆ ಎಂದು ಪಂಡ ಎಂಕಲು ಎಲ್ಲಿರ್ದಿಂಚ ಬಾರಿ ಕ್ಲೋಸ್ ಇತ್ತು ನಕ್ಲು ಪಂಡ ಎಂಕಲು ಯಾನಿತ್ತ ಒಂಜಿ ಬೇಲದ ನಿಮಿತ್ತ ಒಂಜಿ 10-15 ವರ್ಷ ಆಡು ಕುಡ್ರಾಡುಲ್ಲ ಇಜಿನ ಎಂಕಲು ಏಪಲ ಬೈಯಾಗ ಪುರ ಜಾಸ್ತಿ ತಿಕ್ಕೊಂಡಿತ್ತು ನಕ್ಲು ಬೊಕ್ಕ ರೆಡ್ನದು ಮಾಬಲೆಗ್ದೇರು ಎಂಕಲು ಎತ್ತೇರು ನಿಂಗೆ ಬರಂದೇನೆ ಅಪ್ಪುಜಿ ದಾಯಂದು ಪಂಡ ಯಾನಿ ಈ ಸ್ಟೇಜಿನ ಉಪ್ಪೋಡು ಉಂತುದು ಒಂಜಿ ಅತಿಥಿ ಆದ ಅವು ಉಪ್ಪೋಡು ಅಂಡ ಮೇಯ್ನ್ ಕಾರಣ ಒಂಜಿ ಮಾಬಲೆಗ್ದೇರ್ಲ ಯಾನೆ ಒಂಜಿ 10-20 ವರ್ಷದ್ದು ಒಂಜಿ ಎಲ್ಲಿಯ ಕೆಂಪುಗಲ್ದ ಕೋರೆ ಮಲ್ತೊಂದಿತ್ತೆ ಆ ಟೈಮುಡು ಬಾರಿ ಬಂಗ ಇತ್ತಿನ ಕಾಸು ಅಂತೆ ಸಾಲ ಮಲ್ತದ್ದು ಪಾಯಾಗ ಬಾರ್ದಾತನು ಕಲ್ಲು ಎಡ್ಡೆ ಬರೊಂದಿಜ್ಜಿ ಏನನ್ನು ಕಂಪ್ಲೇಂಟ್ ಕೊಟ್ಟು ಸ್ಟೇಷನ್ ಪಾಯನ ಪುರ ಉಂಟಾರೆ ಬಂಡೇರು ಅಪ್ಪಾಗ ಅರೆಗ ಅವು ಎಲ್ಲಿಯ ಕಾಸು ಆದಿಪ್ಪು ಎನ್ನ ಜಾಗಗೆ ಕೊರ್ಪಿನ ಕಾಸನ್ನು ಆರು ಕೊರ್ದು ಎನ್ನ ಬಿಸ್ನೆಸ್ ಇಂಪ್ರೂವ್ ಮಲ್ಪರ ಸಹಾಯ ಮಲ್ತೇರು ಆ ಒಂಜಿ ಮುಲಾಜಿ ಎಂಕ್ ಆನಿರ್ದಿನಿ ಮುಟ್ಟ ಅರಡೆ ಎತ್ತಿರದವರ ಯಾನು ಇನಿಲ 6 ಇಂಚಿನಲ್ಲಿ ಎತ್ತಿರಲ್ಲ ಐಕ್ ಪೋಪೆ ಬೊಕ್ಕೊಂಜಿ ನಮ್ಮ ಮೋನನ್ನ ಫ್ಯಾಮಿಲಿ ಡಾಕ್ಟರ್ ದೀಪಕ್ ರೈ ಒಂಜಿ ಟೈಮ್ ಯಾನು ಇನ್ಶೂರೆನ್ಸ್ ಎನ್ನ ಬೇಲೆ ಮಂತದ ಉಪಯೋಗ ಅಂದ್ರೆ ಯಾನು ಇನ್ಶೂರೆನ್ಸ್ ಫೀಲ್ಡ್ಗೆ ಹೋದಿತ್ತೆ ಆ ಟೈಮುಡು ಎಂಕ್ ಒಂಜಿ ಮಲ್ಲ ಒಂಜಿ ಇನ್ಶೂರೆನ್ಸ್ ಕೊಡ್ದು ಎನ್ನ ಬೇಲೆ ಪೋಪಿನ ಹೊರ್ತಿದ್ದಾರೆ ಅವು ನಿಜವಾದ ಅರೆಗೂ ಗೊತ್ತಿಪ್ಪ ಅಂದ್ರೆ ಬಟ್ ಯಾನು ಈ ಸ್ಟೇಜ್ ಉಂತುದು ಪಾತ್ರ ಒಂಜಿ ಇತ್ತಂಡ ಅಂಚಿನಾಕಲ್ ನಾ ಪೂರಾ ಮಸ್ತ್ ಹೆಲ್ಪ್ ಇತ್ತನು ಇವನ್ ಯಾನು ಈ ವೇದಿಕೆ ಆ ದೀಪಕ್ ರೈಲ್ಲ ಮಸ್ತ್ ಮನಸಾರೆ ಅರೆಗೆ ನಲ್ಲ ದೇವರು ಎಡ್ಡೆ ಆರೋಗ್ಯ ಐಶ್ವರ್ಯ ಉಂಡು ಆರೋಗ್ಯ ಭಾಗ್ಯ ಐಶ್ವರ್ಯ ಕೊರಡು ಬಂದು ಮುಂತುರ್ದು ಕೇನೊಂದುಂಡೆ ಯಾನು ದಾಯಿ ಪಣೊಂದುಲ್ಲೆ ಬಂಡ ನಮ್ಮ ಇತ್ತೆ ಹೂವೇ ಒಂಜಿ ಸಂಘ ಸಂಸ್ಥೆ ಅವಡು ಬಂಟಾರ ಸಂಘ ಅವಡು ಹೂವು ಅವಡು ನಮರ್ದು ನಮಕ್ ಗೊತ್ತಿದ್ದ ಬೊಕ್ಕೊರೆ ದಾಲ ಹೆಲ್ಪ್ ಅವಡು ದಾಯಿ ಪಂಡ ಒಂಜಿ ನಮ್ಮ ಬಲ್ತ ಕೈಟು ಕೊರ್ನ ದತ್ತ ಕೈಗೆ ಗೊತ್ತಾ ಇರೋ ಬಲ್ಲಿಗೆ ಅಂಚಿನ ಹೆಲ್ಪ್ ಅವಡು ಎಂಕಲಡೆ ಕೆಲವು ಜನ ಮಸ್ತ್ ಜನ ಬರ್ತಾರೆ ಎಂಚಿನ ಬಂಡ ಎಂಕ್ಲು ಒಂದು ಪುಸ್ತಕ ವಿತರಣೆ ಮನ್ಪೆ ದಾಲ ಒಂಚೂರು ಕೊರ್ಲೆ ಡೊನೇಷನ್ ಕೊರ್ಲೆ ಬಂದು ನಮ್ಮ ಡೊನೇಷನ್ ಕೊರ್ಪಿನ ತಾಕತ್ ತಕ್ಲತ್ತು ಆಂಡಲ್ಲ ಈ ಡೊನೇಷನ್ ಮುಕ್ಕಲು ಒಂಜಿ 5-10 ಲಕ್ಷ ರೂಪಾಯಿ ಕಲೆಕ್ಷನ್ ಮಾಡ್ತದೆ ಐಟು ಒಂಜಿ 50,000 ಬೂ ಕೊರ್ದು ಬೊಕ್ಕ ಆರ್ಕೆಸ್ಟ್ರಾ ಒಂದು ಇಂಚಿನ ಬೊಚ್ಚಾನಿ ನನಗೆ ಪೂರ ಖರ್ಚು ಮನ್ಪೇರು ದಾಯ ಪಂಡ ಅವೆಂಚಿನ ಪಂಡ ಆ ದಾನ ಅತ್ತವು ಅಪಾತ್ರ ದಾನ ಅಂದ ಹಾಪುನು ನಮ್ಮ ದಾನ ಮಲ್ತಿನ ಸೀದಾ ಒಂದು ವ್ಯಕ್ತಿಗೆ ಸಂದೋಡು ಒಂದು ದಾಲೆಜ್ಜಿ 5 ಲಕ್ಷ ಕಲೆಕ್ಷನ್ ಮಲ್ತೇರು ಐಟು 50,000 ಬೂಕುನು ಜೋಕ್ಲೆ ಕುರಿಯರು ಬೊಕ್ಕ ಬಾಕಿ 4 ಲಕ್ಷ ಆರ್ಕೆಸ್ಟ್ರಾ ಅವು ಬಂದು ಮಲ್ತೇರು ಯಾನು ಅವೇ ಪನ್ಪಿನಿ ಹೂವೇ ಸಂಘ ಸಂಸ್ಥೆ ಅವಡು ಹೂವೇ ಅವಡು ನಮರ್ದು ಸಮಾಜಗ್ ಹೆಲ್ಪ್ ಆಪಿನ ಅಂಚಿನ ಆಯ್ನಾತ್ ಬೇಲೆ ಆವಡು ಆ ದೇವರು ನಂಗೆ ಅಂಚಿನ ಒಂಜಿ ಯೋಗನ ನಂಗೆ ಕೊರಡು ಈ ಹರೆಕಳ ಬಂಟದ ಸಂಘರ್ದಲ್ಲ ಆಯ್ನಾತ್ ಸಮಾಜಗ್ ಆಯ್ನಾತ್ ಉಪಕಾರ ಅವಡು ಬದ್ದು ಈ ಟೈಮುಡು ಆಚಿಸ ಒಂದು ಎನ್ನರನ್ನು ಪಾತ್ರ ಮುಡಿಪೆ ಜೈ ಕರ್ನಾಟಕ ಜೈ ஒரு ಯುವಕ ಅರೆಗೆ ಮುಲಾಜಿಜ್ಜಿ ಸೀದಾ ಪಂದು ಉಡುಪೇರು ಕೆಲವು ವೇದಿಕೆಡಾಡು ಅರೆ ನಾವು ಫಸ್ಟ್ ಆಫ್ ಆಲ್ ಲೆಪ್ಪುನ ಮನ್ನಣ ಒಂಚೂರು ಪೋಡಿಗೆ ಅಭಿನವೇ ಆಯ್ ಪಂಪೆ ಮಾರ ಎದುರುಡಿ ಅಂಚೆ ಹೇಳಿದವರ ಅರೆಗೆ ದಾಲ ಏರ್ನಲ್ಲ ಮುಲಾಜಿಜ್ಜಿ ಸೀದಡೆ ಪಂಪಿನಿ ಬೊಕ್ಕ ಆರು ಪಂಪಿಲ್ಲವ ಹೆಂಗೆ ಏರಿಲ್ಲದ ದಾಲ ಆರೇಜ್ ಮಾರ ಪಂಪಿನ ಅಂಚನೆ ಮಾಡೋದು ಅಂಚೆ ಹೇಳಿದವರ ಸಂದೇಶನ ಅವೇ ಎಂಕ್ಲಿಗೆ ಮಾತ್ರ ಇಲ್ಲ ನಮ್ಮ ಊರ್ದಾಕ್ಲಿಗೆ ಮಸ್ತ್ ಖುಷಿ ಅಭಿನ ಮಣ್ಣ ಇದ್ದವೆ ಈ ರೈಕ್ ನಾಟಕ ಇಜ್ಜಿ ಓಪನ್ ಅಂತ ಬಂದು ಉಡುಪಾರು ಇಷ್ಟ ಅವಡ ಆ ಒಂದು ಗುಲ್ಲಾಡು ಖುಷಿ ಅಂಡ್ ಸಂದೇಶನ ಇಂಚಿನ ರೆಡ್ ಪಾತ್ರ ನಿಜವಾದ ಬೋರ್ಡ್ ಹಾಪುಡು ದಯಪನಗ ಬರೀ ಬೊಟ್ಟು ನಕಲ ಬೋರ್ಡು ತಪ್ಪು ಸಾದಿಡು ಪೋನಾಗ ತಿದ್ದು ನಕಲ ಬೋರ್ಡ್ ಒಂದು ಕೊರ್ನಂಚಿನ ಕಾಸು ಸರಿಯಾದ ರೀತಿಯ ಉಪಯೋಗ ಆವಡೊಂದು ಒಂದು ಮೂಲ ಉದ್ದೇಶ ಇನ್ನ ಪಾತ್ರದ ಆಯ್ತಾ ಎಂಕ್ಲಿಗೆ ಆಯ್ತಾ ತಾತ್ಪರ್ಯ ಅರ್ಥ ಆತನ ಬಂದು ತುಂಬು ಹೃದಯದ ಧನ್ಯವಾದಗಳು ಸಂದೇಶ್ ಕುಮಾರ್ ಶೆಟ್ಟಿ ಕೊಲ್ಕೆ ನಮ್ಮ ಈ ಊರ್ದ ಓವಂಜಿ ಕಾರ್ಯಕ್ರಮಗಳ ಒಂಜಿ ಸಂದೇಶನ ಪುದರುಪಡಿಂದ ನನ್ನ ಕುಡೊಂಜಿ ಓವಂಜಿ ಎಡ್ಡೆ ಕಾರ್ಯಕ್ರಮ ಆವಡುಂದಾಂಡ ಇತ್ತೀಚಿನ ದಿನಡು ಮಾತ್ರ ಇಲ್ಲ ಪ್ರೀತಿಡು ಲೆಪ್ಪರೆ ಖುಷಿ ಆಪಿನಾರೆ ನಮ್ಮ ಪ್ರೀತಿದ ಮೋಹನ್ ದಾಸ್ ರೈ ದುಬ್ಬೇಲಿ ಗೊತ್ತು ಮೊದಲ ಇನಿತ ಈ ಒಂಜಿ ಲೇಸುಗು ಬಾರಿ ಮಲ್ಲ ಮಟ್ಟದ
ಒಂಜಿ ಧನ ಸಹಾಯವನ್ನು ಕೊಡ್ದು ನಿಖಲ್ ದುಂಬುಕೊಲ್ಲೆ ಯಾನು ಪಿರೋಡಿಲ್ಲ ಯಾನ್ ನಮ್ಮನ್ನ ಸತ್ವೆಲ್ಲ ಒಟ್ಟುಗುಲ್ಲ ಬಂದು ಇನ್ನಿತ ಬೆರಿ ಬೊಟ್ಟದು ಪ್ರೋತ್ಸಾಹ ಕೊಡ್ದು ಒಂದು ಊರೊಡುಗುಲ್ದನ್ನ ಮರ ಯಾನ್ ಪಾತೆರೋಜಿ ಮುಲ್ಪೆಡ್ದು ಉಲ್ಲೆ ಅಂದ್ ಅಂಚ ಎನ್ನ ಪಾತೆರ ಹೊಡ್ಸಿ ಅಂಡ ನಿಖಲ ಪಿರೋಡು ಯಾನುಲ್ಲೆ ಬಂಡದು ಬಾರಿ ಮಲ್ಲ ದೇನಿಗೆ ನಿನಿ ಕೊಡ್ತಿನಾರು ಶ್ರೀಯುತ ಮೋಹನ್ ದಾಸ್ ರೈ ಒಂದು ಜೋರೇನ ಚಪ್ಪಾಳೆ ದೊಟ್ಟುಗು ನನ್ನ ದುಂಬುಗುಲ ಈ ಚಪ್ಪಾಲೆ ಮನಾಮ ನನ್ನ ದುಂಬುಗಳ ಇನ್ನ ಸಹಾಯ ಸಹಕಾರ ಇಂಚನೆ ಉಪ್ಪಾಡು ಮನೊಂದು ಈ ಚಪ್ಪಾಲೆ ನಿಕ್ಲಿರೆಗ್ ಪ್ರೀತಿಪೂರ್ವಕವಾದ ಆತ್ಮೀಯಪೂರ್ವಕವಾದ ಆದರಪೂರ್ವಕವಾದ ಕೊರೊಂದಿಲ್ಲ ನಮ್ಮ ನಂಬುನ ದೇವೇರು ಇರೆಗ್ ಅಂಚನೆ ಆ ಸತ್ಯಲ್ಲ ಇರನ್ ಇಂಚನೆ ಅರಲ್ಪವಾಡು ಆರ್ಥಿಕವಾದ ಇರೆ ಉದ್ಧಾರ ಆಯ್ನಾತ್ ಖಂಡಿತವಾದ್ಲ ಸಮಾಜ ಗಡಿದ ಮಲ್ಲ ಒಂಜಿ ಪುದರು ಬುಗಡ್ತೆ ಬರ್ರೆ ಸಾಧ್ಯತೆ ಉಂಡು ಎಡ್ಡೆ ಕೆಲಸಕ್ಕೆ ವಿನಿಯೋಗ ಆಯರ ಸಾಧ್ಯತೆ ಉಂಡು ಪಂಪಿನ ಪಾತ್ರನ ಪನೊಂದು ನನ್ನ ದುಂಬುಗು ಬಂದಲೆ ನಮ್ಮ ಪ್ರೀತಿದ ಅಕ್ಕೆ ಶ್ರೀಮತಿ ಸುಜಾತ ನಾಯಕ್ ಸಂಪಿಗೆದಡಿ ಆರ್ಲ ಬಂಡೇರೆ ಕಡೆ ಕುಲ್ನಲ್ತಿರ್ದೆ ಇಂಕ ಭಾರಿ ಖುಷಿ ಆತಂದು ಇನಿ ಕಾಂಡ ಇಲ್ಲಕ್ಕದ ಏನು ಮಿಕ್ಲ ಬಂದಿತ್ತೆ ಹೊರ ಪೋಡು ಮಾರ ಹೊರ ಪೋಡು ದೇವ ನಮ್ಮ ಊರೊಂಜಿ ಭಾರಿ ಎಡ್ಡೆ ಕೆಲಸ ನಡ್ತೊಂದುಂಡು ಆರ್ಲ ಎಕಡೆ ಬಂಡೇರು ಯಾನ ನಮ್ಮೊಂದು ಪಿನ ದೇವರಡ ಫಸ್ಟಿಗೆ ಗೆಂದಿನ ಇಂಥ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡು ಬಂಡದು ಐನ್ ಈ ನಿನ್ನ ಸೋರಾಟ ಪಲ್ನ ಯಾನ್ ಕೂಡ ಅಡೆಗ್ಲ ಹಾಕೊಂದು ಬರ್ಪುಜಿ ಮೈಕದಡೆ ಈ ಪಂಡನ್ ಡಾಣಮ್ಮ ಅಂದ್ ಸೊ ಅಂಚ ಈರ್ನ ಆ ಒಂದು ಶಬ್ದಲೇನು ಯಾನ್ ಎನ್ನ ಪಾತ್ರದ ಮುಖ್ಯ ನಾವು ಪನ್ನೋದಿಲ್ಲ ಈರ್ನ ಈ ಆಶೀರ್ವಾದ ಪ್ರೀತಿ ಅಂಚನೆ ಮಲ್ಲ ರೀತಿಯ ಸಹಾಯ ಸಹಕಾರ ಖಂಡಿತವಾಗ್ಲಿ ಈರ್ನ ಮಲ್ಪರು ಬನ್ಪಿನ ಆ ಒಂಜಿ ಆಶಯದೊಟ್ಟಿಗೂ ಶ್ರೀಮತಿ ಸುಜಾತ ನಾಯಕ್ ಸಂಪಿಗೆದಡಿ ಇರೆಗ್ಲ ಒಂದು ಜೋರಾಯಣ ಚಪ್ಪಾಲ ದೊಟ್ಟುಗು ಅರೇನು ಆತ್ಮೀಯತೆ ಅದರ ಬರಕೋದು ಮೋಕಿಡ್ ಗೌರವಪೂರ್ವಕ ಸಲ್ಲಿಸೋಡು ಬಂದು ಬಂದು ಇನ್ನಿತ ಈ ಒಂಜಿ ಅಧ್ಯಕ್ಷೀಯ ಭಾಷಣ ಈ ಒಂಜಿ ಕಾರ್ಯಕ್ರಮದ ಪಿರೋಡು ಮುರಣಿದ್ವಕ ಮಲ್ಪಲೆಮ್ಮ ಬಣ್ಣದ ಬೆರಿ ಒಟ್ಟು ನಕಲ್ ಜವನಿಯರಿಗೆ ನಮ್ಮ ಪ್ರೀತಿದ ಮಹಾವಲಗ್ಡೆ ಡೆಬ್ಬೆಯಲ್ಲಿ ಸದಾ ಒಂಜಿ ಬಾಯಿಡು ಅದರಲ್ಲಿ ಇತ್ತುಂಡಲ್ಲ ಐತೊಟ್ಟು ಕೊಂಚ ತೆಲಿಕೆ ಕೊರೊಂದು ನಮ್ಮ ಒಟ್ಟಿಗೂ ಬೆರಿ ಬಿಟ್ಟು ದುಪ್ಪುನಾರು 11 ಗಂಟೆ ಆಡು 12 ಗಂಟೆ ಆಡು ಮಲ್ಪಲೆಮ್ಮ ಹುಲ್ಲೆ ಒಟ್ಟುಗೊಂದು ಅಧ್ಯಕ್ಷರು ಅರೆಡ್ದಿರಟ್ಟು ಬಾತಿರ ಇನಿ ಬಾರಿ ಖುಷಿ ಅನ್ನೊಂದು ಯಾನ್ ಅಧ್ಯಕ್ಷ ಅಂಡಲ ಇಂಕ ಸಹಕಾರ ಕೊರ್ಪುನಕಲು ರವೀಂದ್ರ ಶೆಟ್ಟಿ ಉಲ್ದೊಟ್ಟಲ ಮೋಹನ್ ದಾಸ್ ರೈಕಲ್ಲ ಬಕ್ಕ ನಮ್ಮ ಊರ್ದ ಜವನೇರ್ಲ ದಾನವಂಡ ಅಕ್ನ ಎಂಕಿ ಬಂಟರ ಸಮಾಜದ ಹೆಚ್ಚಿ ಸಂಗತಿ ಗೊತ್ತಿಜ್ಜಿ ಅಂಡ ರವೀಂದ್ರ ಶೆಟ್ರಲ ಮೋಹನ್ ದಾಸ್ ಶೆಟ್ರಲ ಇಟ್ಟು ಪಾಕ ವರ್ಷಡು ಪುರುಷೋತ್ತಮ ಮಣಯಲು ಮಾತ ಇಟ್ಟು ಪಾಕ ವರ್ಷ ಬೆಂತಿನಕಲು ಅಕ್ನ ಮಾತ ಅನುಭವವನ್ನು ಪಡೆಯೊಂದು ಅಕ್ಕನೊಟ್ಟಿಗೆ ನಮ್ಮ ಜವನೇರನ್ನ ಒಟ್ಟು ಕೂಡ ಒಂದು ಇನಿ ಈ ಕಾರ್ಯನು ಇಂಕಲ್ ಜೈದ ಈ ಕಾರ್ಯಗೂ ವಾವೊಂಜಿ ವಿಘ್ನಬಲನ ಲೆಕ್ಕ ನಮ್ಮ ಮಾಗಣದ ದೇವರಾಯನ ಅರ್ಧನಾರೀಶ್ವರ ದೇವರಲ್ಲ ಮಾಗಣದ ಸತ್ಯರ ಮೂವರು ಸತ್ಯಲ್ಲ ಅಂಚನೆ ನಮ್ಮ ಮಾತ ಬಂಟ ಸಮಾಜದ ಬಂದುಲ್ಲ ಬೈಯ ಮುಟ್ಟ ಭಾರಿ ತಾಳ್ಮೆಡು ಶಾಂತಿಡು ಬತ್ತಿನಕ್ರಿಗೆ ಎಡ್ಡೆ ನಮ್ಮ ಒಂದು ಮಂತೊಂದು ಇನಿ ನಮ್ಮ ಈ ಸಭೆಟು ಬೈದಿನ ಮಾತ ಗಣ್ಯರೆಗಳ ನಮ್ಮ ಹರೇಕಳ ಬಂಟರ ಸಂಘದ ಪರಾದು ನಮ್ಮ ಬಂಟ ಸಮಾಜದ ಪರಾದು ಹೃತ್ಪೂರ್ವಕ ಸ್ವಾಗತ ಮತ್ತು ಮಂತದು ಧನ್ಯವಾದಗಳನ್ನು ಕೊರಂದು ಎನ್ನರಟ್ಟು ಪಾತ್ರವನ್ನು ಉಂಟ ಜೈ ಹಿಂದ್ ಜೈ ಕರ್ನಾಟಕ ಮಾಬರಡ್ಡೆ ನಮ್ಮ ಇನಿತ ಈ ಒಂಜಿ ಕಾರ್ಯಕ್ರಮದ ಪಂಡ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಬಾರಿ ತೆರಡು ಅಧ್ಯಕ್ಷೀಯ ಮದಿಪನ್ನು ಕೊಡ್ತಾರೆ ತುಂಬ ಹೃದಯದ ಧನ್ಯವಾದಗಳು ನನ್ನ ನಮ್ಮ ಧನ್ಯವಾದದ ನಿರೀಲ್ಗೂ ಪೋಂದುಲ್ಲ ದೇವನಗ ಕಾರ್ಯಕ್ರಮ ನನ್ನ ಕೆಲವೇ ಕ್ಷಣಟ್ ನಮ್ಮ ಮಾತನಾಡ ನಿರೀಕ್ಷದ ಗೊಬ್ಬುದ ಪಂತುಲು ನಡಪರ ಉಂಡು ಮೊದಲು ಎಡ್ದುಂಬು ಧನ್ಯವಾದ ಗೊಬ್ಬೊಪ್ಪಿನ ಎಡ್ದುಂಬು ಇನಿತ ಈ ಒಂಜಿ ಕೆಸರದ ಕಂಡೆಡು ಮೊರನಿ ಸದನ ಒಂಜಿ ವಾರದಿಂಚ ಒಂಜಿ ಜವನೀರ್ನ ಜಯಂತನ್ನೇ ಬೊಕ ಆ ಒಂಜಿ ಟೀಮ್ ಕೇಶವೀರ ಕಿಲೋಮೀಟರ್ ಸುಮಾರು ಜನ ಉಂಡು ಪುದರ್ ಪಂಡ ದಿನೇಶ್ ಪುದರ್ ಪಂಡ ಮಸ್ತ್ ಉಂಡು ದೇವನಗ ಈ ಕೆಸರದ ಕಂಡೋಡು ಜತದು ಪೊರಲೊಂದು ಪತ್ತೊಂದು ಐತು ಪಿರೋಡು ದೂರೋಡಿತದ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಉಪ್ಪಡು ಅತ್ತಂಡ ಮಾಬಲಣ್ಣೆ ಉಪ್ಪಡು ಸುಮಾರು ಜನ ಬೇತೆ ಬೇತೆ ರೀತಿಯ ಬೇಲೆ ಬೆನ್ನೊಂದುಲ್ಲರು ನಿಖಲ್ ಮಾತ ಬೇಲೆನು ಎಂಕಲ್ ಮನಸ್ಸಿಡ್ದು ಈ ಒಂದು ಇನಿತ ಯಶಸ್ವಿ ಕಾರ್ಯಕ್ರಮಕ್ಕೆ ನಿಖಲ್ ಕಾರಣ ಪಂಡದ ಆ ಒಂಜಿ ಪ್ರೀತಿನ ಎನ್ನೊಂದು ನಮ್ಮೊಂದು ಬೈದನಂಚಿನ ದೈವ ದೇವೇರ್ ನಕಲ್ ಈ ಒಂಜಿ ಸ್ಥಳ ಸಾನ್ನಿಧ್ಯಡುಪ್ಪಿನ ದೈವ ದೇವೇರ್ ಅಂಚ ನಮ್ಮೊಂದು ಬೈದನಂಚಿನ ದೈವ ದೇವೇರ್ ಇನಿ ಇಂತ ಈ ಒಂಜಿ ಗುಬ್ಬುದ ಪಂತೋಲ್ಡು ಮಾತಿರೆಗ್ಲ ದಾಲ ಒಂಜಿ ರೀತಿಯ ವಿಘ್ನಲು ಆ ಒಂದೇ ಅಕ್ಲೆಗ್ ಚೈತನ್ಯನು ಕೊಡ್ತು ಈ ಒಂಜಿ ಗೊಬ್ಬುದ ಪಂತನ್ನು ಯಶಸ್ವಿ ಮಲ್ತುಕೊಂಡು ಬಂದ ದೇವಲೆಡೆ ಪ್ರಾರ್ಥನೆ ಮಲ್ತೊಂದು ಇತ್ತೆ ಲಕ್ಷ್ಮೀನಾರಾಯಣ ರೈಕಲು ಮಾತರೆಗ್ಲ ತೊರ್ಲುಡು ಧನ್ಯವಾದವನ್ನು ಕೊರ್ರೆ ಬರೊಂದುಲ್ಲೇರು ಬಂಟರ ಸಂಘ ಉಳ್ಳಲ ವಲಯ ರಿಜಿಸ್ಟರ್ ಹಸಿಗೊಳಿ ಕೋಣಾಜೆ ಮಂಗಳೂರು ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ಉಳ್ಳಾಲ ವಲಯ ಮಟ್ಟದ ಬಂಟರ ಕ್ರೀಡಾಕೂಟ ಕೆಸರುಗದೆ ಆಟೋಟ ಸ್ಪರ್ಧೆ ಇನಿ ಪಡ್ಡೆ ಬಿಟ್ಟು ಸದಾಶಿವ ಪೂಂಜ ಈ ವೇದಿಕೆಡು ನಡತಿನಂಚಿನ ಈ ಸಭಾ ಕಾರ್ಯಕ್ರಮದ ಈ ವೇದಿಕೆ ನೇನು ಪೊರ್ಲುಡು ಉದಿಪನ ಮಲ್ತಿನಂಚಿನ ನಮ್ಮ ರಾಜೀವ ಆಳ್ವೇರು ಸಂಪಿಗೆದಡಿ ನಮ್ಮ ಅಧ್ಯಕ್ಷರು ಅರ್ಧನಾರೀಶ್ವರ ದೇವಸ್ಥಾನದ ಅಧ್ಯಕ್ಷರು ಮೇರೆಗೆ
ಹರೇಕಳ ಬಂಟರ ಸಂಘದ ಹಿಡಿದು ಯಾರಿಗೂ ಧನ್ಯವಾದವನ್ನು ಕೊಡುವುದಿಲ್ಲ. ಅಂಚನೆ ನನ್ನೂರಿ ಮುಖ್ಯ ಅತಿಥಿ ಅರ್ಧನಾರೀಶ್ವರಿ ದೇವಸ್ಥಾನದ ಕಾರ್ಯಾಧ್ಯಕ್ಷರು ಮೋಹನ್ ದಾಸ್ ರೈ ಡಿಬಿಲಿಗುತ್ತು ಮೇರೆಗಿಲ ಯಾನು ಹರೇಕಳ ಬಂಟರ ಸಂಘದ ಪರವಾದ ಧನ್ಯವಾದ ಕೊಡುವುದಿಲ್ಲ. ಅಂಚನೆ ನನ್ನೂರಿ ಮಲ್ಲ ಬಿನ್ನೆ ನಮ್ಮ ಊರ್ದಾರೆ ಎನ್ನನೆ ಒಂದು ಕ್ಲಾಸ್ಮೇಟ್ ಶ್ರೀ ಸಂದೇಶ್ ಕುಮಾರ್ ಶೆಟ್ಟಿ ಕೊಲ್ಕೆ ಮೇರೆಗಿಲ ಯಾನು ಹರೇಕಳ ಬಂಟರ ಸಂಘ ಪರವಾದ ಧನ್ಯವಾದ ಕೊಡುವುದಿಲ್ಲ. ಆಶೀರ್ವಾದ ಅಂಚಿನ ಮಾಗಣದ ಮೇಲೆ ಸತ್ಯದ ಆಶೀರ್ವಾದ ಹೆಚ್ಚಿನ ಲಕ್ಷ್ಮೀ ಶಾಲ ಅಂತ ಬರುಡೆ ನಡಪಾರು ತಗೊಂಡು ಎಲ್ಲ ಬರ್ತಿ ಮುಟ್ಲೆ ನೀರು ಒಂಚೂರು ಬುರುಡಾಪುರ ತೋಜುಡು ದೇವನಿಗೆ ನೀರು ಜಾಸ್ತಿ ಉಂಡು ಇಟ್ಟು ಗೊಬ್ಬರ ಒಂಚೂರು ಬಂಗನೆ ಏನು ತೋಜುಡು ತೋಲೆ ದಿನೇಶ್ ಹಾ ನಮ್ಮ ಗೋಂಡ ರೆಡ್ಬಣ್ಣ ಕಟ್ನಲ್ಪಿನ ಮುಖೇನ ನಮ್ಮ ವಾಲಿಬಾಲ್ ಪಂದ್ಯಾಟನ ಉದ್ಘಾಟನೆಗೆ ಒಂದು ನೀರು நடத்துறது நம்ம வாலிபால் பந்தியாட்ட ಹೆಸರು ಬನ್ನಿಯ ವಾಲಿಬಾಲ್ ಪಂದ್ಯಾಟ நம்ம ಪ್ರೋಗ್ರಾಮ್ ಕಡೆ ಹೋಗೋಣ ಪ್ರೋಗ್ರಾಮ್ ಖಂಡಿತವಾದ ಮುಂದಿನ ಗೊತ್ತಾಗ್ತದೆ ಆಮೇಲೆ ತಪ್ಪಲ್ಲಿ ಅಲ್ಪ ಹಿಂದೆ ಗೊತ್ತಿಗೆ ಸೆಕೆಂಡ್ಗೆ ಎಪ್ಪಡ್ಕೊಂಡಿದ್ದಾರೆ ಮೋಟಾರ್ ಸೈಕಲ್ ಸರ್ವಿಸ್ ಮಾಡ್ಕೊಂಡ್ಬಲ್ಲರು ವಾಲಿಬಾಲ್ ಸರ್ವಿಸ್ ಮಾಡ್ತಿರೋ ಬಗ್ಗೆ ಇನಾಗ್ರೇಷನ್ ಆಗೊಂಡು ಉದ್ಘಾಟನದಲ್ಲಿ ಅಧ್ಯಕ್ಷ ನೇಮಿಸಿದ ಭಾವನೆ ಇದೆ ಅಡಪೇರು ಭಾಗವಲ್ತಾರೆ ಇದು ಕಟ್ಲಿನ ಉಚಿತ ಆ ಮುಖೇನ ಶೋಭಾನ ನೀರಿಗೆ ಸಾಗುವ ಮುಖೇನ ಉದ್ಘಾಟನೆ ಮೈಪರಬಹುದು ಶೋಭೋ ಪದ್ಯಾಟ ಸರಿ ಅಂಚಂಡ ಶುರು ಮಾಡಿದ ಒಂಜಿ ರೆಡ್ ಒಂಜಿ ಆರು ಆರ್ನ ಧರ್ಮಪತ್ನಿ ಅಂಚನೆ ಮಹಾಬಲಕ್ಕೆ ಇಜ್ಜೆಡಲ್ಲ ಆರ್ನ ಧರ್ಮಪತ್ನಿ ಉಳ್ಳೇರು ಸೀರೆಯನ್ನು ಬೆರ್ತದಣ್ಣ ಕಲಕ ಬೈದೇರು ಅಂಚನೆ ಬಂಧನಕ್ಕೆ ಮಾತುಗಳ ಸೇರೊಂದು ತೆಲಿಕೆತ ಮಾಡ್ತಿದ್ದ ಇತ್ತೆ ಇನಾಗ್ರೇಷನ್ ಮಾಡ್ಕೊಂಡು ಅಂಚನೆ ಮೋಹನ್ ದಾಸ್ ಶೆಟ್ಟಿ ಉಳಿಬಿಟ್ಟು ತಾನೆಗೆ ಹತ್ತಿರಿ ಮಿನಿ ನೀಡು ನಿಂತೇ ಇದ್ದಾನೆ ಅಲ್ಲೇ ನೀರು ಬಿಡಿದ ಬಾಲು ಅಂಚನೆ ಮೋಹನ ಮೀನು ಹಿಡಿದು ಬಾಲ್ ದಕ್ಕಲೆ ಆಮೇಲೆ ಬಂಧನಕ್ಕೆ ಬತ್ತುವರು ಈ ಹಿಡಿದು ಬಾಲ್ ದಕ್ಕಲೆ ಆಮೇಲೆ ಬಂಧನಕ್ಕೆ ಬತ್ತುವರು போவோம் பிள்ளை
ಕೇರಿ ಟ್ರೆಂಡಿಂಗ್ ಹೊರಬಂದ ಮುಖಾಲ ಅತ್ತಕ್ಕೆ ಒಂಜೇ ಕೊಟ್ಬಿಡಿಲ್ಲಾರೆ ಹೊರಬಂದ ದಕ್ಕಲೆ ಅಲ್ಪಡಿದ ದಕ್ಕಲೆ ಮಾರ್ರೆ ಅಂಚ ದಕ್ಕೇರಿಜ್ಜಿ ಅದಕ್ಲೆ ಮಕ್ಕಳೇ ಈರದಾದು ಸೀರೆ ಕಂಡ್ಯಾನಿಗೆ ಕೆಸರದ ಕಣ್ಣಿಗೆ ಗೊಬ್ಬರ ಬೈದಿನ ಮಾತಾ ಬಂಟ ಬಂದವರೇ ಕೆಸರದ ಕಣ್ಣಿಗೆ ಚಪ್ಪಡು ಮಾತೆಲ್ಲ ಕೆಸರದ ಕಣ್ಣಿಗೆ ಚಪ್ಪಡು ಕೆಸರದ ಗೊಬ್ಬು ಗೊಬ್ಬರ ಬಂದಿನ ಮಾತಾ ಬಂಟ ಬಂದವರಿಗೆ ಈ ಗೊಬ್ಬುದ ಕಾರ್ಯಾಧ್ಯಕ್ಷರು ಅತಿಥಿ ಆದಿತ್ಯರು ಬನ್ನಿ. ಕೆಸರದ ಕಣ್ಣಗೆ ಗೊಬ್ಬರ ಬೈದಿನಂಚಿನ ತೀರ್ಪುಗಾರನದೇ ರಾಧಾಕೃಷ್ಣ ನಮೋ
ಬಂದಿಲ್ಲ ಮಲ್ಲಗದ್ದಿಗೆ ನಮ್ಮ ಶ್ರೀ ಸುಧಾಕರ್ ಅಧ್ಯಕ್ಷ ಗೊತ್ತು ಹೊಸ ಕಲಬಾಡಿ ಇದಾದ್ರು ವೇದಿಕೆ ನಿಂತಲ್ಲ ಒಂದಿಗಳಿಗೆ ನಮ್ಮ ಅಧ್ಯಕ್ಷರು ಇಲ್ಲಿದೆ. ಅದೇ ಒಂದಿಲ್ಲ ಇದರಿಂದ ಇವು ನಮ್ಮ ಒಂಜಿ ಕೂಟದ ನಮ್ಮ ತಲಪಾಡಿದ ಬಂಟರ ಸಂಘದ ಅಧ್ಯಕ್ಷರ ನೆಂಚಿನ ಶ್ರೀ ಸುಧಾಕರ ಅಧ್ಯಕ್ಷ ಗೊತ್ತು ಹೊಸ ಮನೆ ತಲಪಾಡಿ ಮೇರೆ ಉಳ್ಳರು ಅರಿನ ನಮ್ಮ ಅಧ್ಯಕ್ಷರು ಒಂದು ಶೇಖರಣೆ ಮಾಡಿದ್ರೆ ಆತ್ಮೀಯತೆ ಆಧಾರ ಹೋಗುವುದು ಮೋಕೆದು ಅದನ್ನ ಎದುಕೊಂಡು ನೋಡು ಒಂದು ಶೇಖರಣೆ ಮಾಡಿದ್ರೆ ಓಕೆನಾ ಹೋಗೋಣ ಆಸೆ ಗೊತ್ತಾನೆ ಸರಿ. ಅದೇ ಜೋಕುಲು ಪೂರ ಬರೋರ ಜೋಕುಲು ಮಕ್ಕಳ ಗುಂಪು ಶುರುವಾಗುಂಡು ಜೋಕುಲು ಬಲೆ ಜೋಕುಲು ಬಲೆ ಜೋಕು ಬಲೆ ಬಂದರು ಬಂದು ಪೂರ ಜೋಕುಲು ಇಡಬಲೆ ಇಡಬಲೆ ಪ್ರವೀಣ ಪ್ರವೀಣನ ಆ ಇಲ್ಲೇನಾ ಬಲ ಬಲ ಬಲೆ ಬಲೆ ಹಾ ಇಡಬಲೆ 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 ಅಲ್ಲ ಅವಲೇನು ಬಾಲ ಈಗ ಬಿಡೋರು ನಾ ಬೇತ ಜೋಕುಲು ಇಲ್ಲದ ಜೋಕುಲು ಇದ್ದೇನಾ ಶುರು ಮಾಡುವ ಜೋಕ್ಲ 4ನೇ ಕ್ಲಾಸ್ ಉಲಾಯ್ದ 4ನೇ ಕ್ಲಾಸ್ ಉಲಾಯ್ದ ಜೋಕು ಗುರು ಒಂದು ಸೈಡ್ ಮೇಲೆ 4ನೇ ಕ್ಲಾಸ್ ಉಲಾಯ್ದ ಒಂಜಿ 4ನೇ ಕ್ಲಾಸ್ ಉಲಾಯ್ದ ಜೋಕ್ಲ ಒಟ್ಟು ಮೇಲೆ ಬೆಲೆ ಈ 4ನೇ ಕ್ಲಾಸ್ ಉಲಾಯ್ದ 4ನೇ ಕ್ಲಾಸ್ ಉಲಾಯ್ದ ಜೋಕು ಕುರಿಡಲು 2ನೇ ಕ್ಲಾಸ್ ಮೂಲು ನಮ್ಮ ಹಿರಿಯರಾಯನಂಜಿನ ರಾಧಾಕೃಷ್ಣ ರೈತುಲೆ ಹತ್ತೆ ಇಂಚ ಬಲಿಪುನ ಪಟ್ಟದೆ ಇಗ್ಲಗಿದ್ದ ತುಜಿಪಾದರೆ ಕಪ್ಪೆ ಪಂಡ ಸಾದ ಪಟ್ಟದೆ ನಮ್ಮ ಕಿನ್ಯ ಜೋಕ್ಲೇರ್ದೆ ಹಿರಿಯನುಗ ಅಲ್ಪರ್ದೆ ಇದೇ ಮುಟ್ಟ ಏನು ಸುರು ಬರೀತಾರ ಇಗ್ಲಗೆ ಇನಾಮುಂಟು ಏನು ಶುರು ಹತ್ತೆ ತಕ್ಕಲ್ಲ ಅದೊಂದು ಅದೊಂದು ಬರ್ತದೆ ಇದೇ ಮತ್ತು ಮುಟ್ಟಿಯಲ್ಲ ಅಗ್ಲಗೆ ಶುರುತ ಇನಾಮುಂಟುಗಳೇ ಗೊಂಬರ್ ಕಪ್ಪೆ ಎಂಬುದೊಂದು ಗೊಂಬರ್ ಕಪ್ಪೆ ಬಲ್ತಕೊಂಡು ಮುಂಚೆ ಮುಂಚೆ ಕಪ್ಪೆಲು ಆಸೆ ಎಲ್ಲ ಕಪ್ಪೆಲು ನಲ್ಲ ಭಾಷೆ ಹೊಂದಿದ್ದ
ಕ್ಲಾಸ್ 5ನೇ ಕ್ಲಾಸ್ 6ನೇ ಕ್ಲಾಸ್ 7ನೇ ಕ್ಲಾಸ್ ಜೊತೆ ಉಳ್ಳರಾ ಉಳ್ಳರಾ ಬಲೆ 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 ಇತ್ತಲ್ಲ ಬಲೆ 5 ಆಜಿ 7 ಸರಿ 5 ಆಜಿ 7 ಉಳ್ಳದ್ರೆ 5 ಆಜಿ 7 ಅಡ ಉಳ್ಳರಾ 5 ಆಜಿ 7 5ನೇ ಕ್ಲಾಸ್ 6ನೇ ಕ್ಲಾಸ್ 7ನೇ ಕ್ಲಾಸ್ ಉಳ್ಳರಾ ಓಕೆ Baik. Oh, belum. Bisa. Belum. Oke. Oke. Harus dulu dance. ಆಂಜನಗನ ಕೆಸರು ಗದ್ದೆ ಊಟ ಮಾಡೋದುಂಟು ಪೊಂಜನಗನ ಕೆಸರು ಗದ್ದೆ ಊಟ ಹಿಡಿಯಲೆ ಪೊಂಜನಗನ ಕೆಸರು ಗದ್ದೆ ಊಟ ಹಿಡಿಯಲೆ ಆಂಜನಗನ ಕೆಸರು ಗದ್ದೆ ಊಟಕ್ಕೆ ನಡೆದುಂಟು ಬಲೆ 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 विजिल बोले बुट्टे बुट्टे फ्रेंड ನಮ್ಮ ಕಡೆಯಿಂದ ಮೋಹನ್ದಾಸ್ ಅನ್ನ ಆದಿಪ್ಪೇರು ನಮ್ಮ ಗೊಕ್ಕಂಜೆ ಮೋಹನ್ದಾಸ್ ಹೆಗ್ರಾದಿಪ್ಪು ನಮ್ಮ ಶ್ರೀಧರನ್ನ ಆದಿಪ್ಪು ರವಿಯನ್ನ ಆದಿಪ್ಪು
ಮಾತಲ್ಲ ಒರಿಯಾರ್ದು ಒಡಿ ಘಟಾನುಘಟಿ ನಾಯಕರು ಒಟ್ಟಾದ ಒಂಜಾದು ಬಾರಿ ಶೋಕದ ಭಾಗ್ಯದಾಗಲಿಗೆ ಮಾದರಿ ಆಪನ ರೀತಿಯಲ್ಲಿ ಕಾರ್ಯಕ್ರಮ ಮನ್ಪೊಡು ಬಂದರೆ ಇಡೀ ಉಲ್ಲಾಲ ವಲಯದ ಈ ನಮ್ಮ ಹರೇಕಲ ಗ್ರಾಮದ ಬಂಟೆಯನ್ನಾಗಲಿ ಆಕೆ ಎಂಚ ನಿರ್ಣಯ ಮಂತಿದ್ದಾರೆ ಬಂಡ ನೆಕ್ ಕಪ್ಪು ಚುಕ್ಕೆ ಬರಂದೆ ಕೊರಿನಂಚಿನ ವಿಶ್ವಾಸಕ್ಕೂ ಚ್ಯುತಿ ಬರಂದೆ ನಮ್ಮ ಭಾಗ್ಯದಾಗಲಿಗಳ ಮಾದರಿ ಆಪನ ರೀತಿಯಲ್ಲಿ ಎಡ್ಡ ಪೊರ್ಲುಡು ಭಾಗ್ಯದಾಗಲಿ ಲೆತ್ತದ ಕಾರ್ಯಕ್ರಮ ಮನ್ಪೊಡು ಈ ಕಾರ್ಯಕ್ರಮ ಇಂಚ ಅವರು ಬಣ್ಣನದ 10 ಹಲವು ವರ್ಷಗಳು ನಿತ್ಯ ನಿರಂತರವಾದ ಈ ಸಮಾಜರು ಬೆಂದೊಂದಿಪ್ಪುನಂಚಿನ ಹಿರಿಯಕಲೆ ನಮ್ಗೆ ಪಾಡಿದ ನಂಚಿನ ಆ ಎಡ್ಡ ಬೇಲೆ ಅವು ಶಾಲೆ ಆದಿಪ್ಪು ರಾಜಕೀಯ ಆದಿಪ್ಪು ಸಾಮಾಜಿಕ ಆದಿಪ್ಪು ಧಾರ್ಮಿಕ ಆದಿಪ್ಪು ಪ್ರತಿ ಒಂಜೆಟ್ಲ ಎಡ್ಡೆಡ್ಡ ಬೇಲೆ ಮಂತಿದ ನಂಚಿನ ಗೌರವಾನ್ವಿತ ಮೊದಲ ಮಾರ್ದ ಪ್ರಹ್ಲಾದ ರೈಕ್ಲೇನ ಆದಿಪ್ಪು ನಮ್ಮ ಹರೇಕಳದ ಕೃಷಿಕರ ನಂಚಿನ ಕೊರಗಪ್ಪ ಶೆಟ್ರ ಆದಿಪ್ಪು ನಮ್ಮ ಹರೇಕಳದ ಕೃಷಿಕರ ಆದಿಪ್ಪು ನಂಚಿನ ಬೈತಾರದ ಬಾಲಕೃಷ್ಣ ಶೆಟ್ರ ರೇಖಾ ಆದಿಪ್ಪು ನಮ್ಮ ಇಡ್ಲೆ ಮಾತಾ ಕಲ್ಪಾಯಿ ನಂಚಿನ ಹರೇಕಳ ಶಾಲೆದ ಗಣಪ ಶೆಟ್ರ ಆದಿಪ್ಪು ಅಂಚನೆ ದೆಬ್ಬೇಲಿ ಗುತ್ತು ದೊಡ್ಡ ಹರೇಕಳದ ನಮ್ಮ ಪದ್ಮನಾಭ ಶೆಟ್ರ ಆದಿಪ್ಪು ನಮ್ಮ ಹೊಸ ಮನೆ ಮೇಕಿನ ಮನೆ ಹರೇಕಳದ ಕೃಷಿಕರ ನಂಚಿನ ಭೋಜಮಾನ ಇಲಾದಿಪ್ಪು ಅಂಚನೆ ನಮ್ಮ ನಿವೃತ್ತ ಮಾತಾ ಇಪ್ಪನಾಗ ಬಾರಿ ಜೋರು ಅಂತಂದಿತ್ತು ನಂಜಿನ ಪದ್ಮನಾಭ ಹೆಗ್ಡೇರಾದಿಪ್ಪು ಅಕ್ಲೇನು ಮಾತ ಹಿರಿಯ ಅಕ್ಲೇನು ಲೆತ್ತದು ಅಕ್ಲೇನ ಸಮಾಜ ಗುರುತಿಸೋರು ಬಂದ್ಪುನ ಲೆಕ್ಕಾಚಾರರು ಅಕ್ಲ ಮಂತಿನ ಬೇಲೆ ಸಾರ್ಥಕ ಅವರು ಬಂದ್ಪುನ ಲೆಕ್ಕಾಚಾರರು ಬಂಟ ಸಮಾಜರು ನಿತ್ಯ ನಿರಂತರವಾದ ಬಾಕಿದಾಗಲೇ ಮಾದರಿ ಆಪಣಂತಿನ ಬೇಲೆ ಮಂತಿ ನೀಡಿದವರ ನೆತ್ತ ಮಾತ ಘಟಾನುಘಟಿ ನಾಯಕರು ಈ ನಮ್ಮ ಹರೇಕಲ ಗ್ರಾಮ ಸಮಿತಿದಾಗಲೇ ಅಕ್ಲೇನು ವಿಶೇಷವಾದ ಗೌರವ ಮಂತದಿಂದ ಬಣ್ಣನಲ್ಲ ಅವು ಇಡೀ ಬಂಟ ಸಮಾಜಕ್ಕೆ ಮಂತದನ ಇಡೀ ಬಾಕಿ ಸಮಾಜಕ್ಕೆ ಮಂತನ ಗೌರವವನ್ನು ತೋಜೊಂದು ಐತೆ ಒಟ್ಟಿಗೆ ಒಂದು ಭಾಗ್ಯ ಯಾನು ಈ ಸಾದಿರನ್ನೇ ಬರಂದಿಪ್ಪನಾಗ ರವೀಂದ್ರನ್ನೇ ಆದಿಪ್ಪು ಮೋಹನನ್ನೇ ಆದಿಪ್ಪು ಮೆಗಳು ಮಾತ ನಮ್ಮ ಅಧ್ಯಕ್ಷರಾದಿಪ್ಪು ನಮ್ಮಲ್ಲವರ ಆಡೆ ಪೋಯಿ ಮೊದಲ ಮಾರು ಪ್ರಹ್ಲಾದ ರೈಕ್ಲ ಒಂದು ಗೌರವ ಮನ್ಪರನ್ನ ಎಂಕ್ಲ ಒಂದು ಭಾಗ್ಯ ತಿಪ್ಪಿನ ಅರ್ನಾಡೆ ಪೋದು ಆ ಅರೆಗೆ ಸನ್ಮಾನ ಮನ್ಪನಾಗ ಅರ್ನ ಪಾದ ಸ್ಪರ್ಶ ಮನ್ಪನಾಗ ಹೆಂಗೆ ಭಾರಿ ಖುಷಿ ಅಂತ ಅದ ಬಂದ ಯಾನ್ ಹರೇಕಳ ಶಾಲೆಗೆ ಕಲ್ತಿನ ಅಂತಿನ ಒಂದು ಹಳೆ ವಿದ್ಯಾರ್ಥಿ ಹೆಂಗೆ ಅಪ್ಪಗನೇ ಅತ್ಯಂತ ಪ್ರೀತಿ ಇತ್ತೆಲ್ಲ ಪ್ರೀತಿ ಅಂಡ ಹೆಂಗ್ ಖುಷಿಯಾಗಿ ಇದಾದ ಬಂದನಲ್ಲ ಜವಂದಿ ಪುಂಜೋಗ್ಲ ದಿಪ್ಪು ಇಲ್ಲಿಯ ಜೋಗ್ಲ ದಿಪ್ಪು ಜವನೇರ ದಿಪ್ಪು ಇನಿ ಆ ಗೊಬ್ಬುನ ಪೊರ್ಲುದು ನಗ ಏರೆಗ್ಲ ಖುಷಿ ಆದಿಪ್ಪು ನಂಗೆ ಬೆತ್ತ ಮಂಡೆ ಬೆಚ್ಚ ಆದಿಪ್ಪು ಮೂಳಿಕ್ತದ ನಂಚಿನ ಪುಂಜನಕ್ಲೆಗೆ ಅಕ್ಲೇನೇ ಆಯ್ನಂಚಿನ ಸಮಸ್ಯೆ ಉಂಟು ಕಂಡಣಿಯನ ಸಮಸ್ಯೆ ಆದಿಪ್ಪು ಜೋಗ್ಲೆನ ಸಮಸ್ಯೆ ಆದಿಪ್ಪು ಇಜಿಂದ ಮಾಮಿ ಸಮ್ಮಲೆನ ಸಮಸ್ಯೆ ಆದಿಪ್ಪು ಇಜಿಂದ ಬೆತ್ತ ಫೈನಾನ್ಸಿಯಲ್ ಆರ್ಥಿಕ ಹೆಚ್ಚಿನ ಸಮಸ್ಯೆ ಇತ್ತನಲ್ಲ ಆರೋಗ್ಯದ ಸಮಸ್ಯೆ ಇತ್ತು ಇನ್ನು ಈತ ಪೊರ್ಲದ ಕಾರ್ಯಕ್ರಮನು ಈ ಹರೇಕಲ ಗ್ರಾಮ ಸಮಿತಿದಾಗಲ ಆಯೋಜನೆ ಮಂತ್ರಿಯಾಗ ಕಾನೇನೆ ಬರ್ತದೆ ನೆತ್ತೊಟ್ಟಿಗೆ ಕೂರ್ದು ಗೊಬ್ಬುನಾಗ ಅವು ಪೂರ ದೂರ ಅದು ಏತ ಆರೋಗ್ಯ ಸರಿಯಾದ ಸಾಧ್ಯತೆ ಏತ ಸತಿ ಪೊಂಜನಗೆ ಪಾತ್ರ ಇದ್ದಿದ್ದಲ್ಲ ಇಂಚಿನ ಕಾರ್ಯಕ್ರಮ ಬರ್ತದನಗ ತನ್ನಿಂದಾನೆ ಅವರಿಗೆ ಟೀಮ್ಗೆ ಸೇರ್ಸನಾಗ ಪಾತ್ರನ ಒಂದು ಮಾತ್ರ ಎಡ್ಡೆ ಕಾರ್ಯಕ್ರಮ ಇನ್ನಿಡ್ದು ನಾನು ಕೆಲವು ದಿನ ನೆತ್ತ ಬಗ್ಗೆನೇ ಚರ್ಚೆ ಆಯಿರುಂಡು ನೆತ್ತ ಬಗ್ಗೆನೇ ಚರ್ಚೆ ಆನಾಗ ತನ್ನಾತಿಗೆ ಆರೋಗ್ಯ ಸರಿಯಾಯಿರುಂಡು ಎಡ್ಡೆ ಬೇಡ ಮಂತಿರಂದು ಪುಗರ್ಯರಂಡು ಮಧ್ಯಾಹ್ನ ಮಾತೆಲ್ಲ ಒಟ್ಟಾದ ಕುಲದ ಉಣ್ಣಗ ಈ ಬಂಟ ಸಮಾಜದ ರೀತಿ ನೀತಿ ಧರ್ಮ ಅವು ಹಿರಿಯಕ್ಕೆ ಒಂದು ಮಾತ್ರ ನೆನಪು ಬರೆಯರಂಡು ಅಂಚಿನ ಕಾರ್ಯಕ್ರಮ ಮಂತದ ಅಂಚಿನ ಈ ನಮ್ಮ ಬಂಟರ ಸಂಘ ಹರೇಕಲ ಗ್ರಾಮ ಸಮಿತಿದಾಗಲಿಗೆ ಅತ್ಯಂತ ವಿನಯಪೂರ್ವಕವಾದ ದೇವರ ಈತೆ ಪ್ರಾರ್ಥನೆ ಮನ್ಪುನಿ ನಾನಾತು ಎಡ್ಡೆಡ್ಡೆ ಬೇಲೆ ಮನ್ಪುಲೆ ಈ ಸಮಾಜದಂಚಿನ ಎಡ್ಡೆಡ್ಡೆ ಪ್ರತಿಭೆಯನ್ನು ಗುರುತಿಸಲಿ ಸಮಾಜರು ಅಕ್ಲೆಗೆ ಎಡ್ಡೆ ಸ್ಥಾನಮಾನ ಚಿಕ್ಕುನಂಚಿನ ಒಟ್ಟಾದ ಒಂಜಾದ ಕೊರ್ಪುನಂಚಿನ ಬೇಲೆಯನ್ನು ಮನ್ಪುಲೆ ನಿಖಿಲು ನಾನಾತು ಎಡ್ಡೆ ಬೇಲೆ ಮಂತದೆ ನಾನಾತು ಎಡ್ಡೆ ಪುದರ್ದೆತ್ತದೆ ಈ ಸಮಾಜದಾದಿಪ್ಪು ಈ ಊರುಡಾದಿಪ್ಪು ಅಕ್ಲ ಉತ್ತುಂಗ ಸ್ಥಿತಿಗೆ ಹೇರಡೆ ಪಂಡದ ದೇವರೆಡೆ ಪ್ರಾರ್ಥನೆ ಮಂತೊಂದು ನಿಖಿಲು ಮನ್ಪಿನಂಚಿನ ಸಮಾಜ ಸೇವೆಲ್ಲ ಕೇವಲ ಹರೇಕಲೆ ಮಾತ್ರ ಸೀಮಿತ ಒಂದೆ ಜಿಲ್ಲೆ ರಾಜ್ಯ ರಾಷ್ಟ್ರ ಮಟ್ಟಗಳು ಗುರುತಿಸ ಅವರು ಬಂದೊಂದು ಐತ ಒಟ್ಟಿಗೆ ಪಾತ್ಯರ ಅವಕಾಶ ಮಂತ್ರಿ ಕೊಡ್ತಾರೆ ನನಗೆ ಪೂರೈರಲ್ಲ ಎನ್ನ ಉಡಲ್ನಿಂದಿನ ಸಮ್ಮೇಳನ ಸಂದಾದೆ ಎನ್ನ ಪಾತ್ಯರ ಒಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಚಿಂತನ್ ಮನಿ ಬಿಟ್ಟು ಸೆಕೆಂಡ್ ವಿನ್ನರ್ ಆದಿಕ್ ಅಮ್ಲಮಗರು ಕೈತಾಡಿ ವಾಲಿಬಾಲ್ ಜೋರಾಗಿ ಚಪ್ಪಾಳೆ ದೊಡ್ಡದು ಸೋರೆ ಓಟ ನಿಮ್ಮೆ ಓಟ
ಹಾ ಶುರು ಫಸ್ಟ್ ಸೆಕೆಂಡ್ ಕೇಶವರ ರೆಡ್ ಬಿಜ್ಜಿಲೆ ಆಂಜನೆ ಮಹಿಳೆಯರ ಜೂನಿಯರ್ ವಿಭಾಗದ ಶ್ರಾವ್ಯ ಶೆಟ್ಟಿ ಹರೇಕಳ ವಗೇರೆ ಆಶ್ರಯ ಅದೇ ಅಲ್ಲಿ ಒಂಜಿ ಬಾಲ ಬರೋದು ಅಲ್ಪೊಂಜಿ ಕೆಂಪು ಕಲರ್ ಡ್ರೆಸ್ ಪಿಂಕ್ ಕಲರ್ ಡ್ರೆಸ್ ಬಾರ್ದು ಲಾಸ್ಟ್ ತಿರೋಡು ಒಂಜಿ ಫೋಟೋ ಬರೋದಿಲ್ಲ ಅಲ್ಲ ಸುರಿಟೆ ಗೊತ್ತಲ್ಲ ಅಡಿತೆ ಜೋಕ್ಲು ಮಾಕನಾಗ ಅರ್ನಾತಿಗೆ ಒಂದು ತೊಂದರೆ ಬೋಲಿಯರ್ದ ಕಂಡವಟ್ಟೆ ಗಂಟ ಒಂದು ನಿರ್ವಹಿದಾರನ್ನ ಅವೇ ಗೌರಿ ಜಕ್ಕಟೆ ಜವನಿ ಅಧ್ಯಕ್ಷ ಸ್ಥಾನಡುಲ್ಲಿರು ಹಂಗಂತ ಶುರು ಮಾಡ್ಬಿಡ ಮಾಸ್ಟ್ರೆ ಜೋಕು ಬಂದಲ್ಲಿರು ಚಪ್ಪಲಿದ ಪ್ರೋತ್ಸಾಹ ಹಲ ಬಂದ್ರಿ ಐದು ರೆಡ್ ಬೆಂಚಿಲಿ ಹೇಳು ಜೋಕ್ಲೆ ಪಿರಾಡು ಮಾಸ್ಟ್ರೆ ಕುಡಂಜಿ ರೌಂಡ್ ಇತ್ತಿಗೊಂದು ಸರಿ ಸರಿ ಅಲ್ಲೇ ಫ್ರೆಂಡ್ ನಾವು ಟೂಲೆ ಯಾವ್ದಾನು ಪ್ರವೀಣ್ ಬಾಯ್ ವಿಜಯನಾ ಅಲ್ಲಣ್ಣ ಅಲ್ಲೇ ಒಂದು ಟೂಲೆ ಜೋಕ್ಲು ಅವತ್ತು ನೆಕ್ಸ್ಟ್ ಕುಡಂಜಿ ರೌಂಡ್ ರೆಡಿ ಅವನು ರಾಧಾಕೃಷ್ಣ ಮಾಸ್ಟರ್ ಗುಬ್ಬದ ಕಲಟು ಉಳ್ಳೇರು ಯುವಕರನ್ನೆಲ್ಲ ಉಳ್ಳೇರು ನೆಟ್ಟಿಲ್ಲ ಫಸ್ಟ್ ಸೆಕೆಂಡ್ ತೀರ್ಪುಗಾರ ಅದು ಒಂದು 8ನೇ ಕ್ಲಾಸ್ ಒಳ್ಳೆ ಇದೆ ಅದು ಬಿಡ್ತೇನೆ ಜೋರಾಗಿ ಕೆಲವರಿಗೆ ಕೊಂಚ ಕುರುವ ಬರೋರಿಗೆ ಒಳ್ಳೆಕೊಂಡು ನಿಂಕೆ ಬತ್ತಿ ಕುರುದು ಎಷ್ಟು ಕಾಂಡ ಬರ್ತೀನಿ ಅವ್ರು ರಾತ್ರಿ ಪಂಜನಕ್ಕಲೆ 5 ಮುಖ ಆಂಜನಕ್ಕಲ ಮೊಳಕೆ ಹೊಡೆಯುವುದು 5 ಮುಖ ಬಾರಿಸೋದು ಉಂಟು ನೆಕ್ಸ್ಟ್ ಅಂಜನಕ್ಲ ಹತ್ತು ಒಂಜೇ ರೌಂಡ್ ಉಂಟು ಬಲಿ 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 ಅಲ್ಲ ಒಂಜಿ ಸಲ ರಂಜನಿಜಿ ಆರು ಬಿಡ್ಬಿದ್ದೀರಿ ರೆಡ್ ಲೌಟ್ ಆಗ ನಿಕ್ಲೇನು ಒಂಜಿ अरे बेजार आपण वरती भाग्यांना भाग्यराजर अरे बेजार आपण वरती यार बलिपाड आ रीत्या लागणार
comienza la fiesta. ఈ రోజు కన్ఫ్యూజన్ అండి బాప ధర్మం ఇస్తా అండి చిన్న ఈ సైడ్ ఎదుగుతున్నా ఈ సైడ్ ఎదుగుతుంది ఆ సైడ్ ఎదుగుతుంది ವಾಲಿಬಾಲ್ ಪಕ್ಕ ಥ್ರೋಬಾಲ್ ಆಗ ಜಗ್ಗ ಪುನರ್ಬರ ಬಾಕಿ ತಿನ್ನಕ್ಲೆ ಜಲದೂತು ಊರ್ನ ಓರ್ಮ ಮಾಗಡೆ ತಪ್ಪೆ ಪಪ್ಪನಾರ್ದ ಉಲ್ಲಾಸಿನ ತಾನು ಇದಕ್ಕೆ ಈ ಮಾನವ ಕಿರಿಕದಂತೆ ತಮ್ಮೆ ಕಾಪಾಡಕ್ಕೆ ಬರ್ಪಡ ಹೊರಟು ಚಕ್ಕಡಿ ಜಾಗದ ಬಲ್ಲದ ಬಂದು ಗೊಬ್ಬರ ಕೈಗಳ ತಡವಿದ್ರಿಂದ ಈಗಲ ಉದಾಹರಣೆ ಕೊಟ್ಟು ಬರದೆ ಈಗಲ ವಿನಾಯಕ ಮತ್ತಲ್ಲ ಅವ್ರು ಬಂದು ಮೂವರ ಸಂಖ್ಯೆಗಳು ನೆಲವನ್ನ ಇವರು ಈ ಜಾಗಡೆ ಬಟ್ಟೆಯನ್ನ ಕೆಲಸ ಆಯ್ಕೆ ಮಾಡ್ತಿದ್ದ ಮುಖ್ಯಮಂತ್ರಿ ರಂಗನಾಥ್ ಶೆಟ್ಟಿ ಮುಖ್ಯಮಂತ್ರಿ ಅವರನ್ನು ಮಾರಿಕೊಂಡು ಅದೇ ಚಕ್ಕಡಿ ಮಾತಲ ಚಕ್ಕಡಿಂದ ಒಂದು ಸಾಯಣೆ ಈ ಮಾರಿಕೊಂಡರು ಕೆಲಸ ಕಂಡ ಹೇಳೋದು ಅವಕಾಶ ಉಂಟು ಎಸ್ ಏನೈಕೆ ಬಂದು ಓವರ್ಟೇಕ್ ಮಾಡ್ಲಿ ಇದು ಓವರ್ಟೇಕ್ ಮಾಡ್ತಾನೆ ಇಟ್ಟು ಬಚಾವ್ ಓವರ್ಟೇಕ್ ಮಾಡ್ಕೊಳ್ಳಿ ಎಸ್ ನಾನು ಧೋನಿ ಮಗ ಬಂಡೆ ಓವರ್ಟೇಕ್ ಮಾಡ್ಲಿ ಸ್ಲೋ ಫೋಡ ಬಂದ ಹಾಕ್ಬಿಟ್ಟು
ಖುಷಿ ಆಗುದುಂಟು ನಮ್ಮ ಮಾತ ಬಂಟೇರಿ ಮೂರು ಕುಟುಂಬದಕ್ಕ ಪ್ರವರಜಿ ವೆರಿ ಗುಡ್ ವೆರಿ ಗುಡ್ ಔಟ್ yes ready 3 2 1 start yes chair khelo khali balbi chair jai okay ready 3 2 ಅಭಿನಂದನೆ ಕೂಡ ಇಂಚಿಂತನಲ್ಲೇಸಿ ಮೂರುಡು ಅವಳು ನನ್ನ ನೆತ್ತ ಮಲ್ಲ ಎದುರುಪಳೆ ಬಲಿ ಪೂಜೆ ಯಾರಿಗೇನಾ ಹೀರೋ ಅಂತ ಬಲ್ವಿ ಇವರಿಗೆ ಸಂಘ ಉಲ್ಲಾಲವಾದ ರಿಜಿಸ್ಟರ್ಡ್ ಬೆಟ್ಟು ಆಡಳಿತ ಮುಖ್ಯಸ್ಥರ ನೆಂಚಿನ ಚಂದ್ರಸ್ಪಂಜ ಶ್ರೀರಾಮುತ್ತರು ఓకే రెడీయా సర్వీస్ నీకు గుర్తుండదు ఇది అడ్వాన్స్ ನನಗೆ ರೇಖಲ್ಲ ತಿರ್ಗೊಂಡು ನಕ್ಕೊಂಡಿಲ್ಲ ಪತ್ತರ ಕಣ್ಣಿಗೆ ಕುಂಟು ಕಟ್ಟಿದೆ ಪ್ರಸನ್ನ ಸೆಟ್ರಿಯಾಗಿ ಆತ ಕಥ ತೋಚಿದ್ದೀನಿ ಕಣ್ಣಿಗೆ ಕುಂಟು ಕಟ್ಟಂಗೆ ಮೂಲ ಬಾಲ್ ಕೊಡ್ತಿದ್ದಾನೆ ಮತ್ತೆ ಹಿಡ್ಕೊಂಡ್ಬಂದಿಲ್ಲ ಆದಕ್ಲಿ
ಎಕ್ಕೆ ಬಂದ್ಬಿಡಿ ನಮ್ಮ ಹಿರಿಯಕ್ಕಲು ಏನು ಬರ್ತದೆ ಆದಾಗೆ ತಾಂಕದೇರ ಕೆಸರ್ದ ಬಣ್ಣದ ಮೋರಿ ಬರೋಡು ಅಂಡ ನಮ್ಮ ಈ ಜೋಕುಲು ಕೆಸರ್ದ ಕಣ್ಣಗೆ ಜಪ್ಪ ಅಮ್ಲ ಮಗಾರೆ ಅಮ್ಲ ಮಗರ್ ತಂಡ ವಾಲಿಬಾಲ್ಗೆ ಸುಧಾರ್ ಕೊಡ್ತಾನೋ ಅಮ್ಲ ಮಗರ್ ತಂಡ ನಾನು ಇಷ್ಟ ಅಮ್ಲ ಮಗಾರ್ ಬಿ ಘಟಾನ್ ಗಟ್ಟಿಲು ಅಮ್ಲ ಮಗಡಿತ ನಾಂಡ ಎಂಗೆಲ್ಲ ಬೋಲಿಯಾರ ಬೇಟ್ಲ ಘಟಾನ್ ಗಟ್ಟಿಲು ಇರ್ತಲೆ ಬಾಲ್ ಬತ್ತು ಜರಿಗೆನ ಓಲೋ ಬಂಟೆರೆಗೆ ಮಾತ್ರ ಗೊಬ್ಬುತ್ತಲೆಂದು ಬಂಟ ಬಂದವರಿಗೆ ಗಮನಾದೆ ಕನ್ನಡ ಕೆಸರ್ದ ಗೊಬ್ಬು ಬಂಟೆರೆಗೆ ಕ್ರಮಸಮಿತಿದ ಲೆಕ್ಕಡೆ ಇನ್ನು ಪಾಯಿಂಟ್ ನಮ್ಮದೇ ಯಾರಿಗೊಟ್ಟು ಯಾರಿಗಿಲ್ಲ ಅದೇ ಇನ್ನು ಕೆಲವು ಫಲಿತಾಂಶ ಪಾಯಿಂಟ್ ರಜಾಲ ಅಯ್ಯೋ ಪಟ್ಟೆ ಮೆಟ್ಟಿ ಕಾವೂರು ಬಡಕಾಯಿ ಮೆಟ್ಟಿ ಬೋಲ್ಯಾರ್ ಪಟ್ಟೆ ಮೆಟ್ಟಿ ಅಮ್ಲ ಮಗರಿ ಬಡಕಾಯಿ ಮೆಟ್ಟಿ ಬೋಲ್ಯಾರ್ ರಟಣಿ ಪಂದ್ಯಾಟ ವಾಲಿಬಾಲ್ದ ಲಕ್ಕನ ತೋಚಿ ಅಮ್ಲ ಮಗರ್ ತಂಡ ವಿರುದ್ಧ ಹೋದೆ 지금 머리 됐어. 도로 원치 가테 하라 나나나나 나테모지 ಗೇಮ್ ಬಾಲ್ ಒಬ್ಬೊಂದು ಪಿನಂಚಿನ ತಂಡ ಉರುಪುದ ತಂಡ ಬೋಲಿಯಾರ್ ತಂಡ ಆರಿಸೋಕೆ ಟ್ರೈ ಮಾಡ್ತಿದ್ದಾರೆ ತೋಕ ಈ ಹಚ್ಚಿಕೋ ಯಾರು ಆರಿಸೋ ಕೊಡಕೋಬಿದ್ದಾರೆ ಆಡಿಗತ್ತಿ
ಶಾಲೆ ಆಗ್ತದೆ ಅವಡು ದೇವಕರಣ್ಣ ಮಹಿಳೆಯರ ನೆಟ್ಲ ಬೋಲಿಯಾರು ಅವು ಫೈನಲ್ ಅಂತ ಫೈನಲ್ ಏನಲ್ಪ ಎಂಕಲಲ್ಪ ಎರಡನೇ ರೌಂಡ್ ದಾದಾನಿಗೆ ಐಟು ಬೋಲಿಯಾರು ಒಂಜೆಟ್ಟು ಸೋತುದು ಒಂಜೆಟ್ಟು ವಿನ್ ಆತ ಅವಡು ಬೋಲಿಯಾರು ಬಿ ಅದೇ ಬೋಲಿಯಾರು ಬಿ ಸೋತೀನಿ ಏ ಮಿತ್ತು ಬರ್ತದೆ ಅವಡು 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 राधाकृष्ण मास्टर परिमुची भाग्यराजर परिमुची भद्राड मुजी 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 भाग्यराजर अवे ಬಾಲು ನಿಂತ್ಕೊಂಡು ಹೋಗ್ಬಿಟ್ಟು ಬಾಲು ನಿಂತ್ಕೊಂಡು ಹೋಗ್ಬಿಟ್ಟು ನಾಳೆ ಪೂಜೆ ಇರ್ದು ನಾಳೆ ಗೊತ್ತಿರಿಗೆ ಐನಾ ಐನ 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 ಐದೇ ಗೊತ್ತಿರಿಗೆ ಐದೇ ಗೊತ್ತಿರು ಆಚೆಗೆ ಗೊತ್ತಿರು ಆಚೆ ಅಲ್ಲ ಸುರಕ್ಷಾ ತಿರುಗಿಡು ಏಳಕ್ಕೆ ಬರ್ತೀರು ಬೋಲಿಯದ ಖುಷಿ ಏಳಕ್ಕೆ ಬರ್ತೀರು ಎನ್ನೋಗು ಬರ್ತೀರು ಎಮ್ಮ 15 ಸುರಕ್ಷಾ ಎಮ್ಮ ಅರೆಕಲ ರಾಡೆ ಮತ್ತೆ ಸ್ವಲ್ಪ 15 ಚೆಗೆ ಅವು ಹೊಡಿತು ಅಲ್ಲೇ 15 ಅಲ್ಲ ಹೊಡ್ತೀರಿಗೆ ಅಪ್ಪರ್ಮ ಅರೆಕಲ ಆಯ್ನೆ ಸುರಕ್ಷಾ 23-18 ಒಂಜಿ ಸರ್ವಿಸ್ ಸಿಗಣ ಸಾಧ್ಯತೆ ಉಂಟು. ಹತ್ತೊಂಬತ್ತು 23 19 4 19 ಚೂರು ಕೇಜಿಕ್ಕೆ ಪೈಪ್ ಹುಡ್ಕೊಳಂತೆ ಅನ್ನಣ ಬದಿರಾಜ್
ದುಲ್ಲೇರಾ ಹುಡುಗನ ಉಂಡಿಗೆತ್ತೆ ದೊಡ್ಡ ನಕಲೆ ಬಂದು ಪರ್ಪನ ಅಭ್ಯಾಸ 5 ಗಂಟೆಗೆ ದೊಂಬುದಡಿಗೆ ಬರ್ಕೊಂಡಿಗೆ ಇರೇನ ಕಾಫಿ ಇರೇನ ಚಾ ಮತ್ತು ಸೇರಿದೇರಿ ಅರೆಗೆ ನಮ್ಮ ಅರೇಕಲ ಬಂಟರ ಸಂಘ ಗ್ರಾಮ ಸಮಿತಿದ ಹಾರ್ದಿಕವಾಯಿನ ಸ್ವಾಗತ ಅನುಕೂಲ ನಮ್ಮ ಮಹಿಳಾ ಘಟಕದ ಅಧ್ಯಕ್ಷರು ಮತ್ತು ನಮ್ಮ ಮಹಿಳಾ ಪದಾಧಿಕಾರಿಗಳು ಸೇರಿದು ಲಲಿತರ ಮತ್ತು ಸಹಕಾರ ಮಕ್ಕಳು ವಾಲಂಟಿಯರ್ಸ್ಗಳೇ ಒಚ್ಚೋರು ಆಮೇಲೆ ಲಲಿತಲೆ ಇದು ಫೈನಲ್ ಪಂದ್ಯಾಟ ಕಾಣೆಂಟು ಈ ಮುಟ್ಟ ಒಮ್ಮೆ ಒಂದು ವೀಕ್ಷಣೆ ಬರಂದೆ ಬರುತ್ತದೆ ಈ ಲೇಖನ ಕೊರಲು ಬರ್ತದೆ ಕೊರಲು ಬರ್ತದೆ ನಮ್ಮ ಅಪ್ಪರ ದೈವದ ಪ್ರಾರ್ಥನೆ ಮಾಡ್ತಂಗ ಅಗೋಲಿ ಮಂಜನನ ಪುರಾತನ ನೆಂಟು ಮಂತಂದು ಬಂಟೂರಿನ ತಾಕತ್ತ ಬಲ್ಲದ ಗುಂಪು ನಮ್ಮ ಪ್ರಾರಂಭ ಮಂತಿಲ್ಲ ಪಂಚಾಯತಿ ಮಕ್ಕಳು ತಾಕತ್ತು ಖುಷಿತಾರೆ ಬೊಡಾದಿ ಶಾಸಕರನ್ನು ವಿಧಪಡು ಸುಳ್ಳು ಪಂಡದು ತಕ್ಕ ನಿಧಿ ದೀವನ್ನ ಬಂಟರ ಸಂಘದ ಅಧ್ಯಕ್ಷರಿಗೆ ನಿಧಿ ತಿಕ್ಕುತ್ತದೆ ತೋಲೆ ತಾವೂರು ಬಂಟರ ಸಂಘದ ಅಧ್ಯಕ್ಷರಿಗೆ ನಿಧಿ ತಿಕ್ಕುತ್ತದೆ 11 ಬಂದಾಗ ಬಂಗಾರದ ಕಾಯಿನ್ ಯಾವ್ದು ಸಾಧ್ಯತೆ ಉಂಟು ಯಾರಕ್ಕೆ ಜವಾಬ್ದಾರಿ ಅದ ಐನೇ ವೇದಿಕೆದಾರ ಕೊಡೋರಿಗೆ ಇನ್ನೊಂದು ಖಂಡಿತವಾದಲ್ಲ ಉಂಟು ಅಧ್ಯಕ್ಷರ ಅರೆಕಲ ತಂಡ ರೆಡಿ ಮಾಡ್ಲಿ ಎಲ್ಲ ಪಂದ್ರದಲ್ಲಿ ಐದು ಕೊದಂತಿ ರೆಡಿ ತುಲೆ ರೆಡ್ಡಿ ತಂಡದ ಗಮನಗೆ ಹರೇಕಳ ಪೌರು ಅರೆಕಳ ಎ ಟೀಮ್ ಮಕ್ಕಳೇ ಆದ್ಜಿ ಕ್ಯಾಪ್ಟನ್ ತಲೆ ಓಕೆ ಪೌರ್ ಕ್ಯಾಪ್ಟನ್ ಪೌರ್ ದ ಕ್ಯಾಪ್ಟನ್ ತಲೆ ಓಕೆ ಹರೇಕಳ ಕ್ಯಾಪ್ಟನ್ ಹರೇಕಳ ಕ್ಯಾಪ್ಟನ್ ಇರು ಹರೇಕಳ ಕ್ಯಾಪ್ಟನ್ ಇರು ಹರೇಕಳ ರೌಂಡ್ ಟೈಟ್ ಡಿ ಬೂಜಿ ರಟ್ ಓಂಜಿ ಎರಡು ಮಾತಾಡು ರೆಡಿಯಾ ಆದ ಕತೆಗೆ ಬೌಲರ್ ಬಿ ಉಂಡ ಬೌಲಿಯಾರಿಗೆ ಅರೇಕಳ ಎ ಹರೇಕಳ ಎ ಪತ್ಲೆ ಯಾಕಂದ್ರೆ ಗೊತ್ತಿಲ್ಲ ನಿಖಿಲ್ ಗೊಬ್ಬರ ಜಗನ್ನ ಎಲ್ಲ ಫೈನಲ್ ಹೋಗ್ತಾರೆ ಬಲಬಟ್ಟೆ ಅಣ್ಣ ಬಲಬಟ್ಟೆ
ಅಣ್ಣ ಬಲ್ಲೆ ಯಾವ ಬಲ್ಲೆ ಅಣ್ಣ ಏತು ಕೂಡ ಅದು ಬಲ್ಲೆ ಬಲ್ಲೆ ತಗೊಂಡತ್ತೆ ಗೊಬ್ಬರದ ಬಲ್ಲೆ ಹೋಗ್ಲಿ ಅವಳ ದಾದೆ ವಿಸಿಲ್ ಪಾಡಿ ಬಕ್ಕ ಆಪಿಸಿ ಬಂಡ ಎಂಕಲ್ ಜಬತ್ತೇರತ್ತೆ ಕಮಲಾದಿ ಎರುಗುಡ್ಲಕ್ಕ ಪೈಪಾಡ್ಲೆ ಪೈವತ್ತೊಂದು ಬರ್ತದೆ ಟೈಟ್ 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 ಹೋಗ್ಬೇಕು ಹೋಗ್ಬೇಕು ಅಂತರ ಸಂಘದ ಅಧ್ಯಕ್ಷರು ಗೊಬ್ಬು ಅಭಿಜನ ರಸ್ಗೆ ಅದು ಸೋಮದಲ್ಲ ಶ್ವಾಸ ಬರ್ಗ ತಿರುಗಲೆ ಮಾತ್ರ ಆನ ಅಂದ್ಕೊಂಡು ಆಫೀಸಿಂದ ಬಲ್ಬಟ್ಲಾಗ ಆಫೀಸ್ ಬೇಡ ಬಲ್ಬಟ್ಲು ರೋಡ್ ರೈಟ್ ಎಂಕ್ಲೆಗೆ ಸೋಲೈತೆ ಸಂಘ ಸಂಗೀತ ಮಂತ್ರಿಲ್ಲ